ಎಂಗ್ಲೆ ತೋಜಿನ ಒಂಜೇ ಪುದರ್ ಅವು ತುಳುನಾಡುತ್ತ ತೌಳವ ಮಠ ಅಂತ ಪನುಳಿ ಅವು ಒಡಿಯೂರು ಶ್ರೀ ಗುರುದೇವಾನಂದ ದತ್ತ ಸಂಸ್ಥಾನ ಮಠ ಅಂಚ ಆಡೆಗೆ ಪೋದು ಮಸ್ತ್ ಭಕ್ತರನ್ನ ಭೇಟಿತ ಸಂದರ್ಭಟ್ಲ 2 ಗಂಟೆ ಪೊರ್ತುಗು ಎಂಕ್ಲೆಗೆ ಭೇಟಿಗೆ ಅವಕಾಶ ಕೊರತು 4 ಗಂಟೆ ಪೊರ್ತು ಮುಟ್ಟ ಪಂಡ 2 ಗಂಟೆ ತುಳುನಾಡ ರಕ್ಷಣಾ ವೇದಿಕೆ ಮಿತ್ತದ ಪ್ರೀತಿಟತ್ತು ತುಳುವೆರ್ನ ಮಿತ್ತದ ಪ್ರೀತಿಟ್ಟು ಸ್ವಾಮೀಜಿ ಎಂಕ್ಲೆ 2 ಗಂಟೆ ಚರ್ಚೆ ಮಲ್ತದು ತುಳುನಾಡ ತೌಳವ ಉಚ್ಚಯ ಪನ್ಪಣ ಕಾರ್ಯಕ್ರಮದ ಗೆಲ್ ಮಲ್ಪುಲೆ ಎಂಕ್ಲನ ಪೂರ್ಣ ಅನುಗ್ರಹ ಉಂಡುವುದು ಪನ್ಪಣ ಒಂಜಿ ಹುಮ್ಮನಸಿಟು ಇನಿ ತುಳುನಾಡ ರಕ್ಷಣಾ ವೇದಿಕೆ ತೌಳವ ಉಚ್ಚಯ ಪನ್ಪಣ ಇಡೀ ವಿಶ್ವದ ತುಳುವೆರನು ಕುಡ್ಲತ ಒಂಜಿ ಹೃದಯ ಭಾಗಡು ಕೊನತು ಎಂಕ್ಲೆಗೆ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪಣ ಉದ್ದೇಶಗಾರನ ಅನುಗ್ರಹ ತಿಕ್ಕದಿನ ಪನ್ಪಣವು ಎಂಕ್ಲೆ ಹೆಮ್ಮೆಡು ಪನವಂತುಲ್ಲ ಗೌರವಟ ಪನವಂತುಲ್ಲ. ತುಳುನಾಡ ರಕ್ಷಣಾ ವೇದಿಕೆದ ದಶ ಸಂಭ್ರಮದ ಪ್ರಯುಕ್ತವಾದ ತೌಳ ಉಚ್ಚಯ ಪನ್ಪಿನ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮ ತುಳುನಾಡ ರಕ್ಷಣಾ ವೇದಿಕೆದ 10ನೇ ವರ್ಷದ ಈ ಒಂಜಿ ಸಂದರ್ಭಡು ಡಿಸೆಂಬರ್ ತಿಂಗಳಡು ಎಂಕುಲು ಮಲ್ಪಿನಂಚಿತ್ತಿನ ಈ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮದ ಒಂಜಿ ಇನಿಕ್ ಸುರುಡ್ದು ಇನಿಡ್ದಿಂಚಿ ಸ್ಟಾರ್ಟ್ ಆಪುಂಡು ನೆತ್ತ ಕಾರ್ಯಕ್ರಮದ ಪೂರ ರೂಪುರೇಷೆ ಬೊಕ್ಕ ಮಾತಲ್ಲ ಐತ ಇನಿ ವಿಜ್ಞಾಪನ ಪತ್ರ ಬಿಡುಗಡೆ ಸಮಾರಂಭದ ಎತ್ಕೊನಿನ ಕಾರ್ಯಕ್ರಮ ನೀನು ಮಲ್ತೊಂದುಲ್ಲೆ ಸುರುಕು ಇನಿತ ಈ ಕಾರ್ಯಕ್ರಮಗೂ ದೀಪ ಪ್ರಜ್ವಲನೆ ಬೊಕ್ಕ ವಿಜ್ಞಾಪನ ಪತ್ರ ಬಿಡುಗಡೆಗೆ ನಮ್ಮ ಅದೃಷ್ಟ ಮಲ್ತದ ಅಂಚಿ ನಮ್ಮ ದಯಪಂಡ ಒಂಜಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ನಮ್ಮ ಕರೆಕ್ ಹೋಗೋಡದೀನಿ ಬೈದೇರು ಆರು ಪಂತೇರು ಬೊಕ್ಕ ಮರನಿ ನಮ್ಮ ಎಂಕುಲು ಆರೇನು ತಿಕ್ಕಿನಾಗ ಎಂಕಲ್ನ ಪೂರ ಸಹಕಾರ ಉಂಡು ನಿಕ್ಕಲು ದುಂಬು ಪೋಲೆ ಪಂದು ಸ್ವಾಮಿಲೆ ನಿಕ್ಕಲ್ನ ಆಶೀರ್ವಾದ ಎಂಕ್ಲೆಗೆ ಬೋಡು ಮಹಾಬಿಲ್ಲೆರ ವಿನ್ನೇರು ನಮ್ಮ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಶ್ರೀ ಯೋಗಿ ಶೆಟ್ಟಿ ಜೆಪ್ಪು ಬಹುಶಃ ಇನಿ 10ನೇ ವರ್ಷಕ್ಕೆ ತುಳುನಾಡ ರಕ್ಷಣಾ ವೇದಿಕೆ ಉಂಡು ಪಂಡ ಅವು ಒಂಜಿ ಏಕ ವ್ಯಕ್ತಿ ಪಾತ್ರ ಬಹುಶಃ ಯೋಗಿ ಶೆಟ್ಟಿ ಇಜ್ಜಿಡ ತುಳುನಾಡ ರಕ್ಷಣಾ ವೇದಿಕೆ ಪನ್ಪಿನಿ ಇನಿ ಸಂಘಟನೆ ಅಸ್ತಿತ್ವಗೆ ಇಪ್ಪಂದು ಒಂಜಿ 10 ವರ್ಷ ಆರನ ಪೂರ ಕೆಲಸ ನೆಕ್ಕೋಸ್ಕರ ತೊಡಗಿಸಾದು ಆರು ಒಂಜಿ ಸಂಘಟನೆಯನ್ನು ಕಟ್ಟದೇರು ಬೊಕ್ಕ ತುಳುನಾಡದ ಸಮಸ್ಯೆಲೇನು ಬೊಕ್ಕ ಐತ ಓವೇ ಒಂಜಿ ಸಮಸ್ಯೆಗೂ ಅಂಚನೆ ತುಳು ಭಾಷೆದ ಒಳಿಚಿಲಿಗೂ ರಾತ್ರಿ ಪಗಲೆ ಕೆಲಸ ಮಲ್ತೊಂದುಲ್ಲೇರು ಆರೆಗಳು ಈ ಇನಿತ ಈ ಲೇಸಿಗೆ ಎತ್ಕೊಂಬರು ನಮ್ಮ ನಾಗರಾಜ್ ಆನಂದಮೀನ್ ಅಡ್ಯಾರ್ ನಮ್ಮ ತುಳುನಾಡ ರಕ್ಷಣಾ ವೇದಿಕೆದ ಕೇಂದ್ರೀಯ ಮಂಡಳಿದ ಸಂಘಟನಾ ಕಾರ್ಯದರ್ಶಿ ಆರು ಪೂ ಕೊರ್ತು ಎತ್ಕೊಂಡು ಬಂದಕ್ಕೇನೊಂದು ಮಂಗಳಾದೇವಿನ ಈ ಪುಣ್ಯ ಸನ್ನಿಧಿ ಎಂಗ್ಲನ ತುಳು ಉಚ್ಚಯ ಓಲು ಮಲ್ಪೊಡು ಪಣ್ಣಗ ಕುಡ್ಲತ ಹೃದಯ ಭಾಗ ಪುರಭವನಟೆ ಮಲ್ಪೊಡು ಪನಪಣ ಉದ್ದೇಶಟು ಸಂಪೂರ್ಣ ಪುರಭವನನು ವ್ಯಾಪ್ತಿನ 2 ದಿನ ಎಂಕಲ ಬುಕ್ಕ ಮಲ್ತುತ ಪಂಡ ಓಲೋಲು ಮಲ್ಪಣ ಎತ್ತು ನಗರದ ಹೃದಯ ಭಾಗೊಟ್ಟು ನಮ್ಮನ ತುಳುನಾಡುತ ಸಂಸ್ಕೃತಿ ತುಳುನಾಡು ಮಂತಿನಂಚಿನ ಮಸ್ತ್ ಎಡ್ಡೆ ಕೆಲಸಗಳುಂಡು ಅಂಚಿತ್ತಿನ ಸಾಧಕರು ಮಸ್ತ್ ಕಾರ್ಯಕ್ರಮಗಳು ತುಳು ವಿಚಾರ ತುಳು ಆಚಾರಗಳ ತುಪ್ಪು ಐಟ್ಲ ಬಕ್ಕೊಂಜಿ ವಿಶೇಷವಾಯಿನ ಒಂದು ಪಂಡ ನನ್ನ ದುಂಬುತ ದಿನಟು ತುಳುನಾಡುತ ಮಸ್ತ್ ಬುದ್ಧಿವಂತರೇನು ತುಳುನಾಡಿಗಿನಿ ಯಾಪುನಂಚಿನ ಆಘಾತ ಉಂಡು ಐಕೆಂಚಿನ ಪರಿಹಾರ ಮುಲ್ಪದ ಅಭಿವೃದ್ಧಿಗೆ ಎಂಚಿನ ಪರಿಹಾರ ಸಮಸ್ಯೆಗಳು ಎಂಚಿನ ಐತ ಬಗ್ಗೆ ಒಂಜಿ ದಿನತ ಒಂಜಿ ವಿಚಾರ ಸಂಕಿರಣನೆ ಎಂಕಲ ಮಾಂತದ್ದು ಐತ ಕ್ರೋಢೀಕರಣ ಒಂಜಿ ಫಲಿತಾಂಶನು ರಾಜ್ಯ ಸರ್ಕಾರ ತೊಪ್ಪು ಕೇಂದ್ರ ಸರ್ಕಾರಗೂ ಕೊರ್ಪುನಂಚಿನವ ಒಂಜಿ ಮಲ್ಲ ಕಾರ್ಯಕ್ರಮಲ ಏಕ ಉಚ್ಚಯಡು ಮಂತೊಂದುಲ್ಲ ಐಕೆ ನಿಖಲ ಪ್ರದೇಶದ ಈ ತುಳುನಾಡದ ಅಭಿವೃದ್ಧಿಗೆ ಅದನ್ನ ನೆತ್ತ ಬುಲೆಚ್ಚಿಲಿಗೆ ಅದು ಮುಲ್ಪದ ತುಳುನಾಡಿಗೆ ನಮಗೆ ಎಂಚಿನ ಆವಡು ಪನ್ಪುನೈನು ನಿಖಲು ಬರೆತು ತುಳುನಾಡ ರಕ್ಷಣಾ ವೇದಿಕೆತ ವಿಳಾಸಗೋ ನಿಖಲು ಕೊಂಡ ಐನ್ಲ ನಮ್ಮ ಈ ಸೇರ್ಸಾವಂತು ಕಾರ್ಯಕ್ರಮ ಅಂದೊಂದುಲ್ಲ ಈ ತುಳು ಉಚ್ಚಯತ ತೌಳ ಉಚ್ಚಯತ ದೀಪ ಪ್ರಜ್ವಲನ ಮಲ್ತದು ಈ ಕಾರ್ಯಕ್ರಮ ಜಗತ್ತಿಗೆ ಒಂಜಿ
ಮಾದರಿ ಕಾರ್ಯಕ್ರಮ ಅವಡು ಪನ್ಪುಣ ಉದ್ದೇಶಡು ಪರಮಪೂಜ್ಯ ಶ್ರೀ ಶ್ರೀ ಒಡಿಯೂರು ಸ್ವಾಮೀಜಿನ ಆರು ದೀಪ ಪ್ರಜ್ವಲನ ಮಲ್ತದು ವಿಜ್ಞಾಪನ ಪತ್ರನು ಐತೆ. ಪತ್ತಿನ ಮಂಗಪತ್ತು ಒಂದು ಅರ್ಥ ಉಂಟು. ಮಂಗಪತ್ತು ಐದು ನೆನಪು ಪಡ್ತೇವೆ ಒಂದು ಕಪಿ ಮುಷ್ಟಿಯಿಂದೆಲ್ಲ ಮಾಡ್ತೇವೆ. ಅವು ಪತ್ತನ ಬಿಡೋದಿಲ್ಲ. ಐದು ಮಂಗ ಮುಷ್ಟಿಯಿಂದ ಐದು ಮಾಡ್ತೇವೆ, ಕಪಿ ಮುಷ್ಟಿಯಿಂದ ಐದು ಬಿಡ ನೆನಂಜು ಮಾಡ್ತೇವೆ. ಈ ಭಕ್ತಿಗೆ ಎರಡು ರೀತಿ ಉಂಡಿಗೆ ಭಕ್ತಿಗೆ ಒಂಜಿ ಕಪಿ ಭಕ್ತಿ ನೆನಂಜಿ ಮಾರ್ಜಾಲ ಅಂತ ಬಿಟ್ಟರೆ ಕುಚ್ಚದಲ್ಲ ನೀವು ತುಡುಪ ಕುಚ್ಚೆಲ್ಲ ಈ ಮಂಗೆಲ್ಲ ಮಂಗೆ ಇಂಚಂಕೆ ನಾವು ಪತ್ತನ ಬಿಡೋದು ಉಳಿಂಗೆಲ್ಲ ಪಚ್ಚ ಪತ್ತನ ಪತ್ತು ಮೀನು ಅಂಚ ಈಗ ಬಿಡಿರೋತಿ ಪತ್ತು ಉಂಟು ಅಂಚಾರೆ ನಮ್ಮಡ ಆ ಮಂಗ ಪತ್ತು ಉಂಡು ದಾಂಡ ನಮ್ಮ ಮಾತ ಯಶಸ್ಸಪ್ಪನ ಇಂಚಾನಿಕೆ ಮಾರ್ಜಾಲದ ಲೆಕ್ಕ ಕುಚ್ಚೆದ ಬಣ್ಣ ನಿಂಗೆ ಅಂದಾಜು ಅವಾಗ ಸಿಗರೆಟ್ ಎದ್ದೆತ್ತು ಬಣ್ಣದ ಕುಚ್ಚೆ ಉಂಟು ನಿಂಗೆ ಗೊತ್ತುಜಿ, ಎದ್ದೆತ್ತು ಬೀಲ ತೊಳೆದು ಉಂಟು ಗೊತ್ತುಜಿ, ಎತ್ತು ರೋಮದ ಉಂಟು ಗೊತ್ತುಜಿ, ಬೇತೆ ಪರಾವೂರು ದೇಶದಲ್ಲ ಬತ್ತಿರುತ್ತೆ ನಮ್ಮ ಮಾಡಿ ಸುಮಾರು ಬೈದಿದ್ದು ಮಾತ ಮಾರ್ಜಾಲದ ನಮ್ಮ ಕಡಿಮೆ ಇಜ್ಜಿ ಅಂಡ ಆ ಕುಚ್ಚದ ಕೆಲಸ ಇಂಚಾನಿಕೆಯಿಂದ ಅವು ಏಪಲ ಕಿನ್ನಿನಿ ಆ ಇದೆ ತಲ್ಪ ಕೆಟ್ಟು ತಲ್ಪ ಮಿತ್ತಿದ್ದು ಪತ್ತು ನೇಲ್ತು ಕೊಣಕೊಂಡವು ಒಂಜಿ ಚೂರು ಬೇರೆ ಅವನ ಲೆಕ್ಕ ಓಡಿ ಅಡೆಕೊಂಡು ನಮ್ಮಡ ಕಪಿಮುಷ್ಟಿ ಆ ಭಕ್ತಿನ ಮಡ ಪತ್ತದ ಭಕ್ತಿನ ಮಡ ಉಂಡು ನಾಂಡ ಮಾರ್ಜಾಲದ ಲೆಕ್ಕ ಅವು ಓಡಿ ಕಿನ್ನಿನ ಕೊಡಂದ್ರೆ ಅಂಚನೆ ಭಕ್ತನ ಭಗವಂತನಲ್ಲಿ ತುಂಬಿ ಎಂದ ಇದು ಅರ್ಥ ಕೊಡೋದು ಎಂತವೇ ಎಂದ ಅರ್ಥ ಅದು ಒಂಜಿ ಈ ರೆಡ್ಡೆಟ್ನಂತ ಅರ್ಥ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಇಂಚೆ ನಾವು ಒಯ್ತು ಓಡುವುದು ಅಂತ ಅನ್ಕೊಂಡು ಆ ಪತ್ತನ ಮಡ ಬಲ ಓಡು ಇದು ದಾನೇಂದ್ರ ಕಾರ್ಯಕ್ರಮ ಅವು ಅವನ ಲೆಕ್ಕ ನಮ್ಮ ಒಟ್ಟಾರೆ ಕಾಟಾಚಾರಕ್ಕೆ ಒಂದು ಕಾರ್ಯಕ್ರಮ ಮಾಡಿದೆವು ಮಾರ ಏನೋ ಮಾಡಿ ಮುಗಿಸ್ಬೇಕಲ್ಲ ಅಂಚೆ ಆ ಒಂದು ಲೆಕ್ಕ ಮೂಲಂಚೆ ಆಪಗಿ ಮೊಗಲೊಂದು ನಿರ್ಣಯಗಳು ಓದಿ ಒಂದೇರು ಎಂಗ್ಲವು ಉಚ್ಚಲೆ ಸಿಂಚನೆ ನಡಪೋಡು ಐಟೊಂದು ಕೆಲವು ಗೋಷ್ಠಿಗಳು ನಿರ್ಮಾತ ಮಲ್ಪಣೆ ನಮ್ಮ ಒಂದು ಕೊಟ್ಟೆ ಮನ್ಪರ ಐತ ಬಗ್ಗೆ ಸಾಹಿತ್ಯ ಕೊಟ್ಟೆ ಮಂತದ್ದು ಐತ ಬಗ್ಗೆ ಕೆಲವು ಚಿಂತನೆ ಮಂತದ್ದು ಮಂಥನ ಚಿಂತನೆಗಳು ಮಂಥನಲ್ಲ ಬೋಡು ತುಳಿಪು ಜಂದೆ ವಿಷಯ ಬಿಡೇ ಬರೋದು ಎಂಚ ಪೇರಿಗೂ ಪಿರುಪಾಟಿಂದ ಬೊಳೆನಿತ್ತು ಬರ್ತದೆ ಎಂಚ ಬೆಚ್ಚ ಮಂತ್ರದ ನೀಗಿ ಹಾಕೋದು ಅಂಚನೆ ನೆಟ್ಲೊಂದು ವಿಷಯದ ಬಗ್ಗೆ ತುಳಿಪೋಡು ಅನ್ಕೊಂಡೊಂದು ವಿಷಯ ಕೊಡ್ದು ಐತ ಬಗ್ಗೆ ತುಳಿಪುಕೊಡು ಎಡ್ಡೆ ವಿದ್ವಾಂಸರ ಕೆಲವು ಚರ್ಚೆಗಳು ಐದು ಮತ್ತೊಂದು ಸಂವಾದದ ಜೊತೆಂದು ಜನಗಳಿಗೆ ಒಪ್ಪವನು ಐದು ಬೊಕ್ಕದ ಹೆಚ್ಚಿನ ತೀರ್ಮಾನಗಳುಂಡ ಈ ಭಾಷೆದ ಒರಿಪುಗು ಅಥವಾ ನಮ್ಮ ಸಂಸ್ಕೃತಿದ ಒರಿಪುಗು ಅವೇ ಬರಪಂತ ಪಣ್ಣೆ ಐತೆ ಒರಿಪುಗು ಹೆಚ್ಚಿನ ಮತ ಮಾಡ್ಬಿಡ ಏನು ಮಾತ್ರ ಕೆಲವು ಚಿಂತನೆ ನಮ್ಮ ಮಲ್ಕೋಡು ಇನ್ನು ಈ ಎಮ್ಮನೆ ಪರಿಚಯದ ಬಗ್ಗೆ ಮೇರಾಯ್ತ ಬಗ್ಗೆ ವಿಷಯ ಪಣ್ಣೊಂದುತ್ತಾರೆ ಅದು ಬರ್ಬಂಡ ಅಧ್ಯಕ್ಷರಾಯನ ಕಾರಣ ಅದಕ್ಕೆ ಜವಾಬ್ದಾರಿ ಉಂಟು ಅವಳು ವಿಷಯ ತಿರುಪಾವರು ಐತ ಬಗ್ಗೆ ಒಂಜಿ ಮಲ್ಲ ಪ್ರಯತ್ನ ಅವನು ಗುಳ ಇರ್ತೀವಿ
ಬೇತೆ ಬೇತೆ ರೀತಿಯ ಪ್ರಯತ್ನ ಅವನು ಇದು ನಮ್ಮನೆ ಪಂಚದ ಸೇರಿಪೆಟ್ಟಿಗೆ ಮಾತು ಆಂಡುಂದತ್ತು ಒರಿಪ್ಪು ನಮ್ಮನೆ ಮಲ್ಕೊಡು ಇದೇ ಪಂಚದ ಸೇರಿಪೆಟ್ಟಿಗೆ ನಮ್ಮ ಮಾತು ಆಂಡ ಮುಗಿಲ್ಲ ವೆಜ್ಜಿ ಮಾನದಿ ಮಾತು ಬರ್ತದ ಈಗ ಅಂಚತ್ತು ಅವು ಬೋಡು ಅಪಗದ ಕಾಲೋಡು ಎಂಗ್ಲ ಜಯರಾಮಣ್ಯ ಪಾತ್ರ ನೆನಪಂಡ್ವಿ ಅಂದು ನಾವು ಕನ್ನಡಕ್ಕಾಗಿ ಹೋರಾಡಿದ್ದೇವೆ. ಕನ್ನಡಕ್ಕಾಗಿ ಹೋರಾಡುವಾಗ ರಾಜ್ಯ ಪ್ರತ್ಯೇಕ ಬೇಕು ಎಂದು ಹೋರಾಟ ಮಾಡಿದೆವು. ಹೋರಾಟ ಮಂತ ನಮ್ಮ ಕರ್ನಾಟಕ ನಂಗೆ ಬೋಡು ಕರ್ನಾಟಕ ರಾಜ್ಯ ಪ್ರತ್ಯೇಕ ಅವರೊಂದು ಹೋರಾಟ ಮಂತ ನವಂಬರ್ ಬರ್ತದೆ ಕನ್ನಡ ರಾಜ್ಯೋತ್ಸವ. ಆ ಸಮಯದಲ್ಲಿ ನಮ್ಮ ತುಳುವೇರು ದಾನೆ ಮಂತ ಅಗ್ಲ ಸ್ವರೂಪ ನಮ್ಮ ಸ್ವರೂಪ ಸೇರ್ಬೋದು ಮಲ್ಲೆ ಮಂತದ್ದು ಕರ್ನಾಟಕ ರಾಜ್ಯ ರಾಜ್ಯ ಅಂಡ್ ಕರ್ನಾಟಕ ರಾಜ್ಯ ಅಂಡ್ ಅದು ತಪ್ಪತ್ತು. ಕರ್ನಾಟಕ ಪ್ರತ್ಯೇಕತೆ ಏನು ಸ್ವಾಭಾವಿಕ ಸರಿ ಅಂಡ ಇತ್ತದ ಬಗ್ಗೆ ನಮ್ಮ ತೂಪ ಅಂದ ನಮ್ಮ ತುಳುನಾಡು ಎದ್ದು ತುಂಡಾಡು ಅವಿಭಜಿತ ಅಂತ ಉಡುಪಿ ಗಂಜಿ ತುಂಡಾದು ಪೋಣು ಮುಡಿ ಕಾಸರಗೋಡು ಒಂದು ತುಂಡಾದು ಪೋಣು ನಮ್ಮ ಒರಿಜಿನೈತೆ ಖಾಲಿ ದಕ್ಷಿಣ ಕನ್ನಡದಲ್ಲಿ ಮಾತ್ರ ಮುಲ್ಪ ಅವಳ ತುಳು ಒಂದು ಗಟ್ಟಿ ಸೊರಟು ಪಂಡಿಗೆ ಗೊತ್ತುಜ್ಜಿ ಅವರಿ ಒಂದಿಗೆ ನಮ್ಮ ಅಂಚ ಪಾತ್ರ ಅಪ್ಪ ನೆಕ್ಕೊಂಡು ಬಲ ಅಂಚಾದ್ರೆ ನಮ್ಮಡ ಇತ್ತನಾಥ ತುಂಬು ರಾಮೇಶ್ವರ ಮುಟ್ಟ ಇತ್ತನಿಗೆ ಗೋಕರ್ನಾಡದು ರಾಮೇಶ್ವರ ಮುಟ್ಟಲ್ಲ ತುಳುನಾಡು ಇರ್ತದೆ ವ್ಯಾಪ್ತಿ ಕರಾವಳಿ ತೊರೆಡು ತೊರೆ ಇರ್ತದೆ ಅವು ಎಲ್ಲಿ ಆಡಿ ನಮ್ಮ ಮುಲ್ಪ ಚಂದ್ರಗಿರಿ ತಡೆ ಉಂಟಾಯ ನಮ್ಮ ತುಳುನಾಡು ಈಚೆಯನ್ನು ಉಂಟಾಯ ಐಟು ಅಂತ ಹಂಚಿಬೋದು ನಮ್ಮ ಹಂಚಿನ ಬಾರ್ಕೂರ್ಡು ಉಂಟಾಯ ಗೋಕರ್ಣ ಮುಡಿಯ ಲೆಂಟ ಪೋಯ್ಜ ಇತ್ತೇ ಬರ್ತದೆ ಖಾಲಿ ದಕ್ಷಿಣ ಮಾತ್ರ ತೊಂದುಂಡು ಇದೆಲ್ಲ ತುಳು ಒರಿಂಡ ಪುಣ್ಯ ಯಾನಿಂಚಪ್ಪ ಕುಂದಾಪುರದ ತೇರು ವೈಪುನ ಸಮಯಡು ಎಂಗ್ಲಲ್ಪು ಕುಂದಾಪುರ ಓದಿತ್ತ ಏನು ತುಳುಕು ಒಕ್ಕಡೆ ಪಾತೆ ಅಂತ ನನಗೆ ಅದ್ರೊಂದು ಸ್ವಲ್ಪ ಕನ್ನಡ ಹೇಳ್ತಾರೆ ಅರ್ಥ ಆಗಲಿಲ್ಲ ಎಂತ ಹೇಳ್ತಾರೆ ಮರ ಅವರು ಏನು ಸುಳ್ಳರಿ ಹೆಂಗೆ ಏನು ಕೂಡ ಮಾತಾಡೋರು ನಮ್ಮ ಕನ್ನಡ ಏನು ಪಾತ್ರ ನಮಗೆ ಮುಂಜಿನ ಗೊತ್ತಾಗ್ತದೆ ಅಂಚಾದ್ರೆ ಭಾಷೆ ಎಪ್ಪಲ ಅವು ರಾಜರೇಗರಡ ಅಪಗಾಲ್ಕೊಂತೆ ವಿಸ್ತಾರ ಆದ ಕನ್ನಡ ಮತ್ತು ಪೆರೆಗಳ ಯಾರ ಅಂತ ತುಳು ಬಂಡ ತುಳುಕು ಒಂಜಿನಿಂದ ಒಯ್ಪು ಈಗಲೂ ಒಂದೇ ತುಳೆ ಆ ಭಾಷೆಗೆ ಇತ್ತಿನ ಅದು ಒಂಜಿ ನೆರ್ದಲ್ಲ ಪುರ್ಲುಂಡೆ ತುಳೆ ಬಂದ ಈ ನೆರ್ಪುನ ಒಂದು ಪುರ್ಲುಂಡು ತುಳು ಭಾಷೆಗೆ ಅಂದತ್ತ ತುಳೆ ನಿಗ್ಲು ಅವು ಭಾಷೆದ ಪೊರ್ಲು ಹೆಚ್ಚ ಹಾಕೊಂಡು ಕೇಂಡ ಉಡಲ್ಗೆ ರಂಜನೆ ಕೊಟ್ಟು ಅನ್ಬಾರ್ದು ತುಳು ಭಾಷೆದ ಉಜ್ಜರಿಂದ ಉಡಲ್ಗೆ ರಂಜನೆ ಕೊಟ್ಟು ನಂಚಿನ ಶಕ್ತಿ ಉಂಟು ಐದು ತುಳು ಉತ್ಕೊಂಡೆ ತುಳು ಬಂಡಾಗ ನಮ್ಮ ಮಾತ್ರ ಹೆಚ್ಚದಾಗಿ ಪಾತ್ರನೇ ಈ ತುಳು ಬೆಳಕೈನೇ ಪಾತ್ರನೇ ತುಳು ಬೆಳಕೈನ ಉದಾಹರಣೆ ಕೊರಳಿ ಆತೆ ಅವು ಯಾವ ಬರ್ತಿ ಮೆತ್ತನ ಅಂತ ಅರ್ಥ ಆತೆ ತುಳು ಬಂಡ ಮೆತ್ತನ ನಮ್ಮ ಕರಾವಳಿಯ ಮಣ್ಣು ಮಾತು ಹೆಂಚ ಅಂತೇನು ಮೆತ್ತನಿದ್ರಿಟ್ಟ ತುಳು ಒಂದು ಬಣ್ಣ ನಮ್ಮ ಈ ತುಳು ಹೆಂಚಾರಕ್ಕೆ ನಮ್ಮ ಮೆತ್ತನಾದ ನಂಗಿದ್ದಂತೆ ಹೋರಾಟದ ಮನೋಭಾವ ಕಮ್ಮಿ ಆಗ್ತಾನೆ ಮೆತ್ತನಾದ ನಿಂಜ ಮೆತ್ತನಾದ ಈಗ ಬಂದರೆ ಹುಚ್ಚು ಸುಯಿತಿನ ಮಾತ್ರ ಒಂತೆ ಜನಗಳು ದೂರ ಬಳಿಕೊಂಡು ಸುಯಿತಿದ್ದಿನ ಹುಚ್ಚಿನ ಕೊಡ್ತಿತ್ತು ಹುಚ್ಚಿನ ರೆಡ್ಡೆ ಸಂಗೀತ ಸುಯಿಂಪುಡತ್ತ ಸುಯಿಂತಿನತ್ತ ಹುಚ್ಚುದು ಗೊತ್ತಾಪ ಇತ್ತೆ ಸುಯಿಂಪುಡ ಮಾತ್ರ ಹುಚ್ಚು ಉಂಟತ್ತೆ ಕೆಲವರು ನರಮಲ್ಲ ಸುಯಿಂಪೇರು ಅವರ ಪೋಪನ ಪಾಡೋರು ಅಂಚತ್ತಿ ಅಂಡ ಹುಚ್ಚದೊಂದು ಗುಣ ಉಂಡ ಐತನೇ ಗುಣ ಉಂಡ ಅವು ಸುಯಿಂಪುಡು ಅನಿವಾರ್ಯ ತುಚ್ಚುಂಡು ಅಂಚನೆ ನಮ್ಮಡ ತುಳು ಇಂಚಿನ ತುಳುವಂತ ಪಣಿಯನ್ನೇ ಆಡ ಅರ್ಧಿತ ಬೋಡತ್ತ ಆಡ ಐನ ಒರಿತು ನೋಡತ್ತ ನಮ್ಮ ತುಳು ಭಾಷೆ ಬಿಟ್ಟು ಪುಕ್ಕಡೆ ಪುಸ್ತಕ ಅಂತಾರೆ ಪುಕ್ಕಡೆ ಲಾಲಜ್ಜ ಅನ್ಕೊಂಡು ಏದು ಭಾಷೆಲೆ ಕಲ್ಪಲೆ ವಾ ಭಾಷೆಲೆ ಕಲ್ಪಲೆ ಆಂಗ್ಲ ಭಾಷೆಲೆ ಕಲ್ಪಲೆ ಅನ್ಯ ಏದು ನನ್ನ ಭಾಷೆನ ಅದು ಕಲ್ಪಲೆ ಭಾಷೆ ಕಲ್ಪನೆಗೆ ಬಹಳ ತೊಂದರೆ ಆಗ್ತದೆ ಆಂಡ ಭಾಷೆದ ಒಟ್ಟಿಗೆ ನಮ್ಮ ಸಂಸ್ಕೃತಿ ಉಂಡತ್ತ ಐದು ಬುಡಡೆ ಐದು ಬುಡಡೆ ಐದು ಬಂದು ನಮ್ಮ ತುಳುವ ಸಂಸ್ಕೃತಿ ಏನು ಉಂಟು ನಮ್ಮ ಐತೆ ನಮ್ಮ ಮಕ್ಕಳು ಗೌರವ ಕೊಟ್ಟು ಬರ್ತೇ ಇರುತ್ತೆ ಅವನು ಸ್ವಾಮಿಗಳು ಗೌರವ ಕೊರಿಯರು ಹೆಂಚ ಕೊರಿಯರು ಅವು ನಮ್ಮ ಸಂಸ್ಕೃತಿ ನಾನು ಇಂಚನೇ ಬರಡು ಇದು ಕೆಲಸ ನಮ್ಮ ಇಂಚನೆ ಬೋದು ಮೆಲ್ಲ ಪೀಕಲ್ಲಿ ಕಾಡಿದ್ದೇನೆ ಮತ್ತು ಸ್ವಾಮಿಗಳಿಗೆ ಮಾಲೆ ಬರಡು ಅವು ಸಂಸ್ಕೃತಿ ಅವು ಬದಲಾವಣೆ ಅವು ನಮ್ಮಡೆ ಬರೋದು ಅವು ಭಕ್ತನೊಂದು ಪರಿವರ್ತನೆ ಅಣ್ಣ ಇದು ಒಂಚೂರು ಮಡಿತ ಅಂಟು ಕೊಡ್ತೀನಿ ಎಂದುಂಟು ಎತ್ತ ಪಂಡ ರೈತ ಬಗ್ಗೆ ಮಣ್ಣಿಂದ ಮಡಿತ ಅಂಟು ಕೊಡ್ತೀನಿ ಎಂದು ಅಂಡ ಅವು ಆ ಒಂದು ಕೊಡೋದು ನಾಡ ನಮ್ಮಡ ಕೆಲವೇ ನಮ್ಮ ಗುಡಿದಾಗ ಹಾಕಿ ಕೆಲವೇ ನಮ್ಮ ಪತ್ತೋಡ ವಿದಯದಲ್ಲಿ ನಮ್ಮನ್ನು ತೂವೆ ಓ ಆದರೆ ಇರ್ತೇರಿ ಆಗ ಪಂಡಿಜರಲ್ಲ ಅಂದ್ಕೊಂಡೇರಿ ಅಂಚ ಆ ಒಂದು ಲೆಕ್ಕ ನಮ್ಮ ತೂವಡ ಅವು ಸಂಸ್ಕೃತದ ಒರಿಕೊಡು ಆಲೋಚಿ ಅವು ಒರಿಕೊಡು ನಮ್ಮ ಒರಿಕೊಡು ಅಂಡ ನಮ್ಮ ಇಟ್ಟು ನಮ್ಮನ್ನು ತೋಡಗ ಇನ್ನು ರಕ್ಷಣಾ ವೇದಿಕೆದಲ್ಲಿ ಮಲ್ಲ ಮನಸ್ಸು ಮಾಡ್ತೀರ ಮುರಡ್ಡದನುಂಟು ನೇತ್ರಾವತಿದ ಬಗ್ಗೆ ಹೋರಾಟದ ಒಂಜಿ ಮಲ್ಲ ಕಾರ್ಯಗಳ ನಮಗೆ ಪಾಲ್ಪಡುತ್ತೇವೆ ನೆನಪು ಅಂತೆ ಮಲ್ಲ ಒಂಜಿ ಕಾರ್ಯ ಆಗ್ತದೆ ಅಂಡಲ್ಲ
ಅವಳು ಒಂದೇ ತುಂಡು ಈ ರಾಜ್ಯಕ್ಕೆ ಮಾತ್ರ ಬಣ್ಣ ಬರ್ತನ ಬರೀ ಆಯ್ಕೆ ಬಿಡ್ತಲೆಕ್ಕ ಬರ್ತೀರಿ ತುದೆತ್ತ ಏರೆಲ್ಲ ಬರ್ತೀರಿ ನಿಂಜೋಡು ತುದೆತ್ತ ಅವಳೇ ಹಾಕ್ಯಾರ ನಾವು ಅವಳೇ ಓದಿದ್ವಿ ಅಂಚಾರಿಗೆ ಬರಲಿ ಅಂಚ ಆವಂದಲೆಕ್ಕ ತೂಡು ಅಂತಾಂಡ ನಮ್ಮ ಊರದ ತುದೆಗೆ ಹೊಡಿಯೋಡಲ್ಲ ಇತ್ತೆ ತುದದ ಬಗ್ಗೆ ಪಾತ್ರೆನ ಮಸ್ತ್ ಪಾತ್ರೆ ಹೊಡಿ ಐದು ಪಾತ್ರೆ ಕೋಪಿಸಿದ ಅದಕ್ಕೆ ಕುಡ್ಲ ಇದು ಕುದರ ದೈವತ್ತಿನ ಕೂಡ ಯಾರು ಈ ತುಳುವೇರಿ ಕೂಡುನಿಂದ ಇತ್ತ ಕೂಡೋಡತ್ತ ಕೂಡು ನೆನ್ಪಂಡ ದಾದಾನ ಕೆಟ್ಟ ಕುಡ್ಲದು ಕುಡ್ಲಾಂದು ಕುದರ ಬತ್ತನೇದಾಗಿ ಕೆಂಡ ಒಂಜಿ ಮಂಗಳದೇವಿ ಮಂಗಳಪುರ ಮಳೆಯಾಡು ಮಾತುಂಟು ರೈತ ಬಗ್ಗೆ ನಾಂಡ ಸುಮಾರು ತಿಂಗಳು ಏನಿದೆ ಮಂಗಳಾಪುರದ ಬೇರೆ ಹೆಚ್ಚಿದ್ದು ಮಂಗಳಾಪುರ ಬಟ್ ಆಕಲಿಂದ ಒಂಜಿ ಮಳೆಯಾಡು ಒಂದು ಸಂಗತಿಗಳುಂಟಾಯ್ತು ಈಗ ಪಂಟೇರು ಪಣ್ಣಗ ಕೂಡ್ಲ ಅಂದ್ಕೊಂಡ ಕೂಡುನ ಜಾಗ ಇದ್ರೆ ನೆನಜಾರ್ಥ ಪಲ್ಗುಣಿತದ ವರ್ಗ ಸೇರು ಈ ಮೇಲೆ ನೇತ್ರ ವರ್ಗ ಸೇರಿ ಅಂಚ ಸೇರುಣಿಗೆ ಕೂಡ್ನ ಜಾಗ ಇದ್ರೆ ಕುದರ ಅಂಚ ಈಗ ಕೂಡ್ಲ ಅಂತ ನಮ್ಮ ತುರುಟು ಕೆಲಸಕ್ಕೆ ಕುದರೆಗಳು ಬದಲಾವಣೆ ಇನ್ನೊಂದು ಅವು ಸ್ವರೂಪಗಳು ಬದಲು ಮಾಡ್ಕೊಂಡು ಕೆಲಸದಲ್ಲಿ ಉದಾರ ಊರು ಮತ್ತು ಬೇತೆ ಬೇತೆ ಉದಾರ ಇತ್ತೆ ಮತ್ತೆ ಬೇತೆ ಬೇತೆ ಆಗ್ತಾನೆ ನಗರ ಊರು ಮತ್ತು ಬೇತೆ ಬೇತೆ ಆಗ್ತಾನೆ ಮೂಲನ್ನು ಮರುಕೊಂಡು ಯಾಕೆ ಬಂದ್ಬಿಟ್ಟು ಏಪಗಳ ಮೂಲದ ಕುದರನ್ನು ಗುರುಡಿಸಿ ಮೂಲದ ಕುದರ ಗುಡಿ ಅನ್ನಾಂಡ ನಮ್ಮ ಊರದ ಪರಿಚಯನೇ ಬುಡ್ದು ಹೋಗ್ಕೊಂಡು ಆ ಒಂಜು ಆ ಊರದ ಕುದರದ ಪಿರೋಡು ಎಡ್ಡೆ ಕುದ ಸಂಗತಿ ಇಟ್ಕೊಂಡು ಆ ದಾಯ ಕುದರದ ಇದ್ದೀರ ಇದೊಂದು ಅಲಾಂಡ್ ಹೋಗು ಈ ಅಡಕದ ಮಾತಾಡಲೇ ಅರಟಕ್ಕಿಂತ ಅಡ್ಕೊಂಡು ಸುಮಾರು 6-4 ಕೊಂಚ ಅಡ್ಕೊಂಡು ಎಂಗ್ಲಲ್ಲಿ ಕೊಂಚ ಸಮಾಡ್ಕೊಂಡು ಎಂಗ್ಲಲ್ಲಿ ಕೊಂಚ ಬಿತ್ತಂಕೊಂಡು ಎಂಗ್ಲಲ್ಲಿ ಕೊಂಚ ಬಡ್ಡಿದ ಅಡ್ಕೊಂಡು ಎಂಗ್ಲಲ್ಲಿ ಕುಟ್ಟಿದ ಅಡ್ಕೊಂಡು ನಾನು ಹಂಚಿಕೊಂಡ ಸಾರಾಡ್ಕೊಂಡು ಬೇರಡ್ಕೊಂಡು ಸುಮಾರು ಅಡ್ಕೋಗಳಿಲ್ಲ ಅಂಚನೆ ಈ ಪದವಡಿ ಎತ್ತಿದ್ದೆಪ್ಪಳಿ ನನಗೆ ಪದವಡು ಸುಮಾರು ಪದಗಳಿಲ್ಲ ಅಂಚನೆ ಮಾಡ ಆಯ್ತ ಕುದರದ ಪಿರವಡು ಒಂದು ಸತ್ಯ ಅವು ಮಾಜಂದ ಲೆಕ್ಕ ಇನ್ನು ಓರಿಪುನಲ್ಲ ಪ್ರಯತ್ನ ನೋಡಿ ಈ ಗಾಯನಿಕೆಯಿಂದ ಈ ತುಳುನಾಡ ರಕ್ಷಣೆ ವೇದಿಕೆ ಮಲ್ಲ ಜವಾಬ್ದಾರಿ ಉಂಟು ನಿಕ್ಲೇನು ಮಾತ್ರ ತುಳುವೇರು ನಿಕ್ಲೇನು ತೂನು ತೂಪೇರು ದಾಯ ತೂಪೇರೊಂದಿಗೆ ಇಂದ ನಿಕ್ಲೆ ರಕ್ಷಣಾ ವೇದಿಕೆ ಇಲ್ಲ ಒಂದು ಎಲ್ಲೇನ ಒಂದು ಜಾತಿ ರಾಜಕೀಯದ ಬಣ್ಣ ಬದಲಾಯಿರೋದು ಲೆಕ್ಕಲ್ಲ ನಿಮ್ಗೆ ಕಾತೋ ನೋಡು ಒಂದೆಟ್ಟು ಕೆಲವು ತೊಂದರೆಗಳ ಅಪಾಯಗಳು ಉಂಟು ತಪ್ಪಿರೋಡು ಐತ ಬಗೆಟ್ಟು ನಮ್ಮ ಜಾಗೃತಿ ಆಗುತ್ತೆ ಭಾರಿ ಶೋಕದ ಪುದರ್ಲದಿತ್ತೆ ತುಳುನಾಡ ರಕ್ಷಣಾ ವೇದಿಕೆ ತುಳುನಾಡದೊಂಜಿ ರಕ್ಷಣಾ ವೇದಿಕೆ ಬಂದ್ಬಿಟ್ಟೊಂಜಿ ಭಾರಿ ಪುರ್ಲದ ಪುದರ್ ನಮ್ಮ ಯೋಗೇಶ್ ಶೆಟ್ಟರ್ ಈ ಸಂಘಟನೆಗೆ ದೀತಾರೆ ನಿಜವಾದ ಒಂಜಿ 10 ವರ್ಷ ಉಂಡು 10 ವರ್ಷ ಬನ್ನ 10 ವರ್ಷ ಒಂಜಿ ಸಂಘಟನೆ ಎಲ್ಲ ಒರಿನ ಭಾರಿ ಕಷ್ಟ ಆ ನಮ್ಮದ ಐಟು ಸಂಘಟನೆ ಜನಕುಲುಪ್ಪೇರು ಆಂಡ ಈ ಸಂಘಟನೆ 10 ವರ್ಷ ಮುಟ್ಟ ಒಂಜಿ ಪೊರ್ಲೋಡು ನಡಪ ಒಂದು ಪೋಯಿನ ಶಕ್ತಿ ಬಂದಾಗ ಯೋಗೇಶ್ ಶೆಟ್ಟರ್ ಎರಡು ಒಂಜಿ ಅರ್ನ ಶಕ್ತಿದ ಪಿರೋಡ್ ಒಂಜಿ ಶಕ್ತಿ ಇತ್ತಂಡು ಕುರ್ನಾಡ್ ರಾಮನಾಯಕರು ಯಾರ್ಲೋಜಿ ಭಾರಿ ಮಲ್ಲ ಹೋರಾಟಗಾರೆ ರಾಜಕೀಯ ವ್ಯಕ್ತಿ ಅನ್ನ ಆಶೀರ್ವಾದಡೆ ಯಾರು ಬೆಳೆತಿನೊಂಜಿ ಶಕ್ತಿ ಯೋಗೇಶ್ ಶೆಟ್ಟರ್ ಅಂಚದಪ್ಪನಾಗ ಅರೆಗೆ ಓಲ ಸಂಘಟನೆ ಮಲ್ತಂದು ಬೋಪಿನಂಜಿ ಮಲ್ಲ ವಿಶೇಷ ದಾಲ ಆವಂದರೆಗೆ ಇನ್ನು ಯಾನು ಮಸ್ತ್ ವರ್ಷ ತೊಗೊಂದಿಲ್ಲ ಯಾರನ್ನ ಹೋರಾಟ ಬಂದಾಗ ನಿರಂತರ ಅವು ದಾಲ ಒಂಜಿ ಆಶೆ ಬಡದಾರತ್ತು ನ್ಯಾಯಯುತವಾದ ಜನಕ್ಲೆ ಒದಗಿಸೋನಂಚಿನಂಜಿ ಹೋರಾಟನೊಂಜಿ ಆನೆ ದಿನ ಮುಟ್ಟಲ್ಲ ಅವ್ರು ಮಲ್ತಂದು ಬರೋದಿಲ್ಲರು ಯಾಂದಲ್ಲ ಲಾಸ್ಟ್ ಟೈಮ್ಲೊಂಜಿ ನಮ್ಮ KN ಟೇಲರ್ನ ಅರ್ನ ಕಾರ್ಯಕ್ರಮ ಉದ್ಘಾಟನೆ ಬೋದಿತ್ತೆ ಆರ್ಲ KN ಟೇಲರ್ನ ಒಂಜಿ ರೋಡ್ ಒಂಜಿ ಪುದರ್ಗ ನೋಡ್ ಬಂದ್ಪಿನಂಜಿ ಭಾರಿ ಆಶೆ ಇಡ್ತೇರು ಅತ್ತನೊಂಜಿ ಸಭಾಭವನ ಅಂಡಲ್ಲ ಔಡ್ ಬಂದ್ಪಿನಂಜಿ ಪನ್ನ ತುಳು ಚಿತ್ರ ನಾಟಕ ತುಳು ನಾಟಕ ಸ್ಥಾಪನೆ ಮಲ್ತಿನಾರೆ ಸುರುಟು ಆರಂದ ಬರೋಲ್ಲ KN ಟೇಲರ್ ಅಂಚದಪ್ಪನಾಗ ಇಂಚಿನ ಬರೋ ಒಂಜಿ ಎಡ್ಡೆಡ್ಡೆ ಕೆಲಸ ಮಲ್ತಂಬಿದ್ದಿನ ಯೋಗೇಶ್ ಶೆಟ್ಟರ್ ಇನ್ನಿ ಒಂಜಿ ತೌಳ ಉಚ್ಚಾಯ ಬಂದ್ಪಿನಂಜಿ ಭಾರಿ ಪೊರ್ಲದ ಕಾರ್ಯಕ್ರಮ ನಿಜವಾದ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಡಿಸೆಂಬರ್ ನಡಪನಂಜಿನ ಈ ಕಾರ್ಯಕ್ರಮ ಒಂದೆರಡು ದುಂಬು ಒಂಜಿ 10 ಮೀಟಿಂಗ್ ಆಡಲ್ಲ ಅವಡು 10 ಮೀಟಿಂಗ್ ಆಡ ಮಾತ್ರ ಸಕ್ಸಸ್ ಆಪಿನಿ ಅವ ಮಲ್ತನ ಮಾತ್ರ ಅಂಚಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಸ್ವರೂಪ ಬರ್ಪಡೈಕ್ ಅವನು ಸಕ್ಸಸ್ ಮಲ್ತುಗೋರಲ್ಲಿ ಇತ್ತೆ ಸ್ವಾಮೀಜಿ ಇತ್ತೆ ಮಾತವಿಷಯಡ್ಲ ಪೊರ್ಲುಡು ಬಂಡೇರು ಅವನು ಎಂಚ ನಿಕುಲು ಕೊನೋಡು ಬಂದ್ಪಿನ 6 ಬಂಡಿ ಬಗ್ಗೆ ಎಂಗ್ಲೇ ಪಾತ್ರನದಲ್ಲ ಹೆಚ್ಚಿಗೆ ಇಜ್ಜಿ ಅಂಚನೆ ಈ ಕಾರ್ಯಕ್ರಮ ಸಂಪೂರ್ಣ ಎನ್ನ ಸಹಕಾರ ಉಂಡು ಅಂಚನೆ ನಮ್ಮ ಊರತ್ತು ಇವನು ದುಬೈ ಬ್ಯಾರಿನ್ ಸೌದಿ ಇಂಚಿಂದ ಏತ ನಮ್ಮ ತುಳಿಯೋರಿಲ್ಲ ಅಕ್ಲೆಂ ಪೂರ ಈ ಕಾರ್ಯಕ್ರಮ ಅಕಲ ಮೇನ್ ಜನಕ್ಲಿನ ಈ ಕಾರ್ಯಕ್ರಮ ಸೇರಾದು ಈ ಕಾರ್ಯಕ್ರಮ ಸಕ್ಸಸ್ ಆಪಿಲಕ ಇವನ್ ಬಾಂಬೆ ಪೂರ್ಣ ಮತ್ತು ತುಳಿಯೋರು ಮಸ್ಯನೊಲ್ದರು ಇನ್ನೀ ಭಾಷೆಯಲ್ಲಿ ಏತುಪ್ಪರ್ಲಾರು ಇನ್ನೀ ಸ್ವಾಮಿಲು ಬಂದ್ಲೆಕ್ಕನೆ ತುಳುಗಿತ್ತಿನಾತು ಒಂಜಿ ಶಕ್ತಿ ತುಳು ಭಾಷೆಗೆ ನಿಮ್ಮ ಏತು ಪೊರ್ಲದ ಭಾಷೆ ಬಂದಾಗ ಇನ್ನು ಓಲ್ ಪೋಣಲ್ಲ ಬಾಂಬೆಡಿತ್ತೆ ಏತು ಜನ ಇತ್ತನೆಲ್ಲ
ಮನ್ಸನ ಹಾಕಲತ್ತನ ವಾ ಜಾತಿ ತಗಲಿತ್ತನಲ್ಲ ಇನ್ನೀಗ ಹಾಕಲು ಇಲ್ಲಡ ಪಾತ್ರನು ತುಳುವೆ ಇನ್ನು ಅಮೇರಿಕಡ್ ಬೋರ್ಡಲ್ಲ ಜೋಕುಲು ಇಂಗ್ಲೀಷ್ ಪಾತ್ರ ಊರು ಬಾತನ ಅಜ್ಜಿನ ಹಾಕ್ಲಿಗೆ ಗೊತ್ತಾಬಜಿ ಇಂಗ್ಲೀಷ್ ಅಂಚಾದ ಹಾಕ್ಲಿಗೆ ಅಪ್ಪೆ ಮನಕಲು ತುಳುವೆ ಕಲ್ಪೇವರು ಅಂಚಾದ ಸಂಸ್ಕೃತಿನ ದಿವಂದು ಬೈದ ಸಂತೋಷ ಆಪಣ ಬಂದಾಗ ಇನ್ನು ಸಂಸ್ಥೆಲು ಮಸ್ತ್ ಸಂಸ್ಥೆಲು ಪ್ರಾರಂಭ ಆಪುಂಡು ಅಂಡ ಆ ಪ್ರಾರಂಭ ಆಯ್ನಂಚಿನ ಸಂಸ್ಥೆಲು ಆ ಉದ್ದೇಶಡು ಪ್ರಾರಂಭ ಆಪುಂಡ ಆ ಉದ್ದೇಶಡು ಸಫಲತೆ ಪಡೆಯೊಂದು ಒಂಜಿ 10 ವರ್ಷ ಒಂಜಿ ನಡಪವನಿಂದ ಪಂಡಂದ ಅವು ಒಂಜಿ ಭಾರಿ ಮಲ್ಲ ಒಂಜಿ ಸಾಧನೆ ಎಂದು ಪಂಡದು ಏನು ಪಂಡದರ್ಕ ದಾಯ ಪನ್ನಾಗ ಇನಿ ತುಳುನಾಡ ರಕ್ಷಣಾ ವೇದಿಕೆ ಪಂಡ ಸ್ವಾಮೀಜಿ ಸೂಚ್ಯವಾದ ಕೆಲವು ವಿಚಾರ ಪಂಡೇರು ದಾಯ ಪನ್ನಾಗ ರಕ್ಷಣೆ ಎಂದು ಪನ್ಪುಣಕ್ಕೆ ಸುಮಾರು ನಮ್ಮನೆದ ಅರ್ಥಲುಂಡು ಆ ಅರ್ಥ ತೊಂದರೆ ಆವಂದ ನಂಚ ಐನು ದುಮ್ಮು ಕೊನಪುನಂಚಿನ ಅಡ್ಜಸ್ಟ್ಮೆಂಟ್ ಐನು ಒಂಜಿ ಹೊಂದಾಣಿಕೆ ಮಲ್ತೊಂದು ಪೋಪುನೇ ಅವು ಒಂಜಿ ಸಾಮರ್ಥ್ಯ ಅಂದು ಪನ್ಪುನ ಪಾತ್ರನು ಆರು ಬಾರಿ ಪೊರ್ಲುಡು ಪಂಡೇರು ದಾಯ ಪನ್ನಾಗ ಇನಿ ಈ ರಕ್ಷಣಾ ವೇದಿಕೆ ಈ 10 ವರ್ಷಡು ಒಂಜಿ ಸಮಾಜಮುಖಿಯಾದ ದಯ ಪನ್ನಾಗ ಇಂಕ ಮಸ್ತ್ ಸಮಯ ದಿಂಚಿ ನಮ್ಮ ಇಡೆಗೆ ಯಾನು ಅಕಾಡೆಮಿಗೆ ಒಂಜಿ ವರ್ಷ ದಿಂಚಿ ಕೆಲಸ ಮಲ್ಪನ ಅವಕಾಶ ಇಂಕ ತೆಗೆದಿತ್ತಂದಲ್ಲ ಐದು ದುಂಬು ಯಾನು ಸುಮಾರು ಸಂದರ್ಭಲೆಡು ರಕ್ಷಣಾ ವೇದಿಕೆದ ಕೆಲಸ ಕಾರ್ಯಲೇನು ಯಾನು ತೂತೇನ್ ಪನ್ನಾಗ ಅವು ರಕ್ಷಣಾ ವೇದಿಕೆದ ಕೆಲಸಲು ಒಂಜಿ ಸಮಾಜಮುಖಿಯಾದ ಸಮಾಜಗೂ ಬೋಡಿತ್ತನಂಚಿನ ಬೇತೆ ರೀತಿದ ಬೇತೆ ಮರ್ಗೆಲ್ಡ್ ಕೆಲಸ ಮಲ್ಪುನದಾದ್ರೆ ಇನಿ ಅವು ಒಂಜಿ ಸಮಾಜಮುಖಿ ಮಾತ್ರತ್ ಇನಿ ಮಾತೆರ್ನಲ ಮುಲ್ಪದಾಕಲ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಗಳಿಸುನಂಚಿನ ಒಂಜಿ ಸಂಸ್ಥೆ ಅದು ಬುಲೆದನೊಂದು ಪಣಿಯರೆ ಯಾನು ಸಂತೋಷ ಪಡಪೆ ಅಂಚಾಯಿನದಾತ್ರ ಇನಿ 10ನೇ ವರ್ಷದ ಈ ಒಂಜಿ ಉಚ್ಚಯ ತೌಳ ಉಚ್ಚಯ ಪನ್ಪುನಂಚಿನ ಒಂಜಿ ಸಾಧನೆ ಅತ್ತನಾಂಡ ಈ ಒಂಜಿ ಕಾರ್ಯಕ್ರಮಗೂ ಅಕುಲು ಪಿದಾಡ್ದೇರು ಭಾರಿ ಎಡ್ಡೆ ಕೆಲಸ ದಾಯ ಪನ್ನಾಗ ಸ್ವಾಮೀಜಿ ಕೆಲವು ವಿಚಾರಗಳೇನು ಪಂಡೇರಿ ಯಾನೇನು ಕೂಡ ಪನಿಯರ ಪೋಪುಜಿ ಅಂತೂ ದಾಯ ಪನ್ನಾಗ ತುಳು ಭಾಷೆದ ಬುಲೆಚಿಲ್ಗ್ ನನ್ನಲ ಬೇತೆ ಮರ್ಗೆಲ್ಡ್ ಬೇತೆ ರೀತಿಡ್ ಕೆಲಸ ಕಾರ್ಯ ಆವುಡಾಯಿನ ಸ್ವಾಭಾವಿಕವಾದ ಮಸ್ತ್ ಕೆಲಸ ನನ್ನಲ ಆವುಡು ಅಕಾಡೆಮಿಕ್ ಆದ ಎಂಚಿನ ಕೆಲಸ ಕಾರ್ಯಲೇನು ಮಲ್ಪೆರ ಸಾಧ್ಯತೆ ಉಂಡು ಅಂಚಿನ ಕೆಲಸಲೇನು ಊರ್ದಕ್ಕಲ್ನ ಮಾತ ಐಟ್ ಸುಮಾರು ನಮ್ಮ ಒರಿ ಸಂತೋಷ ಆಪುಣದಾನೆ ಬಂದಾಗ ಇನಿ ಮುಲ್ಪ ಕುಡ್ಲಡಂದು ಮಾತ್ರ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತನಾಂಡ ತುಳುನಾಡಂದು ನಮ್ಮ ಒಯ್ನು ಪನ್ಪನ ಅವಳು ಹಿಂದುಲ ಆದುಪ್ಪೆರೆಯಾವು ಮುಸ್ಲಿಮ್ ಆದುಪ್ಪೆರೆಯಾವು ಕ್ರಿಶ್ಚಿಯನ್ ಆದುಪ್ಪೆರೆಯಾವು ಮಾತೆರ್ನಲ ಒಂಜಿ ಭಾವನೆ ಎಂಚಿನ ಉಂಡು ಬಂದಾಗ ಅಕುಲು ಮಾತ ತುಳುವೆರೆಂದು ಪನ್ಪುನೆ ನಂಗೆ ಭಾರಿ ಪ್ರಾಮುಖ್ಯವಾದುಂಡು ಇನ್ನು ಮಾತ ತಿಕ್ಕಡ್ಲ ನಂಗೆ ಭಾರಿ ಒಂಜಿ ಸಂತೋಷ ಅಂದು ಬಂಡ ಒವ್ವೇ ಭಾಷೆ ಆಗಲ್ಲ ಮಾತೃಭಾಷೆ ಒವ್ವೇ ಆದುಪ್ಪೆರೆಯಾವು ಆ ಭಾಷೆ ಅಕಲು ಇಲ್ಲಡ್ ಪಾತೆರ್ನಚ್ಚ ಭಾಷೆ ಅಕಲ್ನ ಮಾತೃಭಾಷೆ ಆದುಪ್ಪೆರೆಯಾವು ಆಂಡ ಅಕಲು ಮಾರ್ಗೋಗು ಜತ್ತಿ ಬೆಟ್ಟಿಗೆನೆ ಪಾತೆರುನ ಭಾಷೆ ಬಂಡ ಅವು ತುಳು ಭಾಷೆ ಎಂದು ಪನ್ಪುನೇನು ನಮ್ಮ ಭಾರಿ ಒಂಜಿ ಸಂತೋಷಡು ನಮ್ಮ ನೆನೆತೊಂಡ ಪನ್ನ ಐತ ಅರ್ಥದಾನೆ ಬಂದಾಗ ಇನಿ ಸ್ವಾಮಿಲ್ ಪನ್ಲೆಕ್ಕನೆ ತುಳು ಭಾಷೆಡಿ ಇತ್ತನಂಚಿನ ಒಯ್ಪು ತುಳು ಭಾಷೆಡಿ ಇತ್ತನಂಚಿನ ಒಂಜಿ ಸಹೋದರತೆ ಒಂಜಿ ಒಟ್ಟು ಕೊನೊಪ್ಪುನಂಚಿನ ಒಂಜಿ ಶಕ್ತಿ ಆ ತುಳು ಭಾಷೆಗೆ ಇತ್ತನೇದಾತ್ರ ಇನಿ ಮಾತಾ ತಿಗಡ್ಲ ಸುಮಾರು ನಮ್ಮ ಪ್ರಪಂಚೋಡು ಒಂಜರೆ ಕೋಟಿ ಜನ ಇನಿ ತುಳು ಭಾಷೆನು ಪಾತಿರುವೆರಂದು ಪಂಡ ಐದು ಮಿತ್ತದ ಸಂತೋಷದ ಒಂಜಿ ಸಮಾರಂಭವೇ ನಂಗೆ ಬೇತೆ ಒಂಜಿ ಸಮಯಡು ತುಳುಟು ಪಾತೆರುಣಿ ಪಂಡನೇ ಒಂಜಿ ನಾಚಿಗೆ ಎಂದು ಪನ್ಪುನಂಚಿನ ಒಂಜಿ ಕಾಲ ಇತ್ತನು ಅಂಡ ಇನಿ ದಾನೆ ಆತನು ಪನ್ನಾಗ ಇನಿ ತುಳುಟು ಪಾತೆರುಣನೇ ಒಂಜಿ ಗೌರವ ಅಂದು ಪನ್ಪುನಂಚಿನ ಪೊರ್ತು ಇನಿ ಬರೊಂದುಂಡು ಶಾಲೆಲೆಡು ಒಂಜಿ ಕಾಲೋಡು ಶಾಲೆಲೆಡು ತುಳುಟು ಪಾತೆರ್ನ ಅಂಡ ಮಾಸ್ನಗ್ಲು ಕೆಬಿಪಿಂಟ ಅವನಂಚಿನ ಒಂಜಿ ಸಂದರ್ಭ ಇತ್ತನು ಅಂಡ ಇನಿ ಅವೇ ಶಾಲೆಲೆಡು ತುಳುಟು ಕಲ್ಪವನಂಚಿನ ಒಂಜಿ ಕೆಲಸ ಇನಿ ಸರ್ಕಾರ ನಂಗೆ ಮಲ್ತು ಕೊರ್ಪುನೆತ ಮೂಲಕ ಇನಿ SLCಡ್ಲ ಕರಿ ವರ್ಷ 417 ಜೋಕುಲು SLCಡ್ ಪರೀಕ್ಷೆಡು ಕುಲ್ಲೇರು ಈ ಸರ್ತಿ ಸುಮಾರು 700 ಜೋಕುಲು ಪರೀಕ್ಷೆಡು ಕುಲ್ದೇರು ಅವೇ ರೀತಿ ಇನಿ 42 ಶಾಲೆಲು ನಮ್ಮ ಅವಿಭಜಿತ ಜಿಲ್ಲೆಡು ತುಳುನು ಕಲ್ಪವೊಂದು ಒಂಜಿ ಪಾಠನು ತುಳು ಮಲ್ಪುನೆತ ಮೂಲಕ ಇನಿ ಓಡೆ ಮುಟ್ಟ ಆತನ ಮನ್ನ ಯೂನಿವರ್ಸಿಟಿದಕ್ಕಲು ಇನಿ ತುಳುಟು MA ಕ್ಲಾಸನ್ನು ಶುರು ಮಲ್ಪುನ ಆತ ಒಂಜಿ ನಮ್ಮ ಒಂಜಿ ಅಕಾಡೆಮಿಕ್ ಆದ ಐಕ ನಿತ್ತು ನಂಗೆ ಒಂಜಿ ಡೆಪ್ತ್ ಅತ್ತಂದ ಆತೊಂಜಿ ಶಕ್ತಿವಂತವಾಯಿನಂಚಿನ ಒಂಜಿ ಭಾಷೆ ಪನ್ಪುನಂಚಿನ ಲೆಕ್ಕ ಪಾಡ್ದು ಬರ್ಪಿ ವರ್ಷೋಡು ದಿಂಚಿ ನಮ್ಮ ಪದವಿ ಕ್ಲಾಸ್ಗಳ ಅವು ತುಳು ಮಲ್ಪುನಂಚಿನ ಯೂನಿವರ್ಸಿಟಿದಕ್ಕಲು ಕೆಲಸ ಮಲ್ತೊಂಡ್ಲೇರು
ಅವೇ ರೀತಿ ಬರ್ಪಿ ವರ್ಷದಿಂಚಿ ನಮ್ಮಲ ದೈವನ ಯೂನಿವರ್ಸಿಟಿಡ್ ಪದವಿ ಬೊಕ್ಕ MA ಕ್ಲಾಸ್ ಮಲ್ತಂದಾಂಡ ನಮ್ಮ ಬೇತೆ ಸರ್ಕಾರದ ಮಟ್ಟಡು ನಮ್ಮ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ದಯಪನ್ನಾಗ ಒಂಜಿ SLC ಮುಟ್ಟ ಒಂಜಿ ಇತ್ತನೇರ್ದ ಹತ್ರ ಐನು PUCಗಲ ನನ್ನ ಒಂಜಿ ಭಾಷೆ ಆದ ಒಂಜಿ ಐಚ್ಛಿಕ ಒಂಜಿ ಸಬ್ಜೆಕ್ಟ್ ಆದ ದೆತನೋಡು ಪನ್ಪುನಂಚಿನ ಪ್ರಯತ್ನ ಈ ವರ್ಷದಿಂಚಿ ನಮ್ಮ ಸರ್ಕಾರದ ಐನ ಪ್ರಯತ್ನ ಮಲ್ತೊಂದುಲ್ಲ. ಒಟ್ಟು ಪ್ರಾಮುಖ್ಯವಾದ ಎಂಚ ಬನ್ನಾಗ ನಮ್ಮ ತುಳು ಭಾಷೆನ ಪ್ರೀತಿ ಮಲ್ಪ ಹೊರತಾದ ಬಾಕಿದ ಭಾಷೆಯನ್ನ ನಮ್ಮ ಗೌರವಿಸುವ ನಮ್ಮ ಪ್ರಾಮುಖ್ಯವಾದ ನಮ್ಮ ಎಂಚಿನ ಮಲ್ಪ ಬನ್ನಾಗ ತುಳುವೇರ್ನ ಮಲ್ಲೊಂಜಿ ಶಕ್ತಿ ಎಂಚಿನ ಬನ್ನಾಗ ಅವು ಪೂನಾದು ಪೆರೆ ಅವು ಬೊಂಬೈಯಾದು ಪೆರೆ ಅವು ಬೇತೆ ಬೇತೆ ಜಾಗೆಲೆಗೆ ಯಾನು ಬೇತೆ ಬೇತೆ ಅಕಾಡೆಮಿದ ವಿಚಾರೋಡಿ ಯಾನು ಪೋಂದುಲ್ಲೆ ಅಂಡ ಅವಳು ಮಾತೆರ್ಲ ಒಂಜಿ ಮುರಣಿ ಭದ್ರಾವತಿಗೆ ಹೋದಿತ್ತೆ ಅವಳು ಖಾಲಿ ಒಂಜಿ ಕೆಲವು ಸಂಸಾರ ಇತ್ತಂದಾಂಡ ಅವಳು ಇಡೀ ಭದ್ರಾವತಿದ ಜನಕ್ಕಲು ಒಂಜಿ ಮಲ್ತದ ಅಲ್ಪ ತುಳುವೇರು ಒಂಜಿ ಕೆಲಸ ಮಲ್ತನ ತೂಣುನಾಂಡ ನಂಗೆ ಭಾರಿ ಸಂತೋಷ ಆಪುಂಡು ಅಪಗ ಕಾರಣ ಎಂಚಿನ ಬಂಡ ಒಂಜಿ ತುಳುವೇರಡ ಒಂಜಿ ಶಕ್ತಿ ಎಂಚಿನ ಬಂಡ ತನ್ನನ್ನು ತಾನು ಮಾರೊಂದು ಬಾಕಿದಕ್ಲೇನು ಕ್ರಯಗುದೆಪ್ಪುನಂಚಿನ ಒಂಜಿ ಶಕ್ತಿ ನಮ್ಮ ತುಳುವೇರಡ ಉಂಡು. ನಮ್ಮ ಅಂಚಾದ ನಮ್ಮ ಮಾತೆರೆನ್ಲ ಒಟ್ಟು ಮಲ್ತೊಂದು ಅಕ್ಕಲ್ನ ಪ್ರೀತಿನ ನಮ್ಮ ಗಳಿಸವನಂಚಿನ ಒಂಜಿ ಕೆಲಸ ಮಲ್ಪುನ ಹಿಡ್ದ ಹತ್ರ ಅವು ಬೊಂಬೈ ಆದುಪ್ಪೆರೆ ಅವು ಪೂನಾದುಪ್ಪೆರೆ ಅವು ಮಾತ ತಿಕ್ಕಡ್ಲ ನಮ್ಮ ತುಳುವೇರು ಖಂಡಿತವಾದ್ಲ ಆ ಒಂಜಿ ಲೀಡರ್ಶಿಪ್ ಅತ್ತಂದಾಂಡ ಮಾತೆರೆನ್ಲ ಹೊಂದೊಂದು ಪೋಪು ನಂಚಿನ ಮಾತೆರಡಲ್ಲ ಒಂಜಿ ಪ್ರೀತಿ ವಿಶ್ವಾಸ ಒಂಜಿ ಇತ್ತದು ಅಕ್ಲೇನು ಮಾತ ಕೊನಪು ನಂಚಿನ ಒಂಜಿ ಕೆಲಸ ನಮ್ಮ ತುಳುವೇಡ ಇತ್ತನಾತ್ ನಂಗೆ ಒಂಜಿ ಸಂತೋಷ ಆಂಡ ಅಂಚಿನ ಒಂಜಿ ಕೆಲಸಗೂ ತುಳುನಾಡ ರಕ್ಷಣಾ ವೇದಿಕೆ ಈ 10 ವರ್ಷಡು ಮಾತ ತುಳುವೆರೇನು ಪತ್ತೊಂದು ಈ ಬೇತೆ ಬೇತೆ ಮರ್ಗೆಲ್ದ ಕೆಲಸಲೇನು ಮಲ್ಪುನೆತ ಮೂಲಕ ಮಾತೆರ್ನ ಪ್ರೀತಿ ವಿಶ್ವಾಸ ಗಳಿಸದು ಇನ್ನು ಭಾರಿ ಮಲ್ಲ ಒಂಜಿ ಸಾಧನೆ ಭಾರಿ ಮಲ್ಲ ಕೆಲಸಗೂ ಪಿದಾಡ್ದೇರು ದಯಬನ್ನ ಸ್ವಾಮೀಜಿ ಪನ್ಲೆಕನೆ ಇಂದಕ್ಕೆ ಬರೇ ಮನ್ನ ಒಂತೆ ಇಂದು ಯಾವ್ಜಿ ಮಾತೆರೆಲ್ನ ಕಟ್ಟೊಂದು ಮಾತೆರ್ನಲ ಒಂಜಿ ವಿಶ್ವಾಸಗೂ ಪಾತ್ರ ಒಂದು ಮಾತೆರ್ನ ವಿಶ್ವಾಸ ಒದ್ದೆತ್ತೊಂದು ಅವು ಬನ್ನಾಗ ಬರೇ ತುಳುವೆರೊಂದು ಮಾತ್ರ ಅತ್ತೆ ತುಳುವೇತೆರೆಲ್ಲ ನಮ್ಮ ಒಟ್ಟು ಮಲ್ತೊಂದು ಅಕ್ಕಲ್ನ ಮಾತ ಒಂಜಿ ಬೆಂಬಲ ಪಡೆಯೊಂದು ಈ ಒಂಜಿ ಉಚ್ಚಯ ಒಡ್ಡ ರೀತಿಯ ಆಪುನೆತ್ತ ಮೂಲಕ ಖಂಡಿತವಾದ್ಲ ಇಕ್ಕ ವಿಶ್ವಾಸ ಉಂಡು ದಾಯ ಬನ್ನಾಗ ಇನ್ನು ಬೇತೆ ಬೇತೆ ಮರ್ಗಿಲಿಡು ಕೆಲಸ ಆಪುನೆತ್ತ ಮೂಲಕ ಎನ್ಮನೆ ಪರಿಚಯದಗುಲ ಸೇರುಣಂಚಿನ ಒಂಜಿ ದಿನ ಆಯ್ನಾತ ಬೇಗ ಬರ್ಪುಣಂಚಿನ ವಿಶ್ವಾಸ ಜಪ್ಪು ಆರ್ನ ಒಂಜಿ ಮುಖಂಡತ್ವಡ್ ಇನಿ ತುಳುನಾಡು ರಕ್ಷಣಾ ವೇದಿಕೆ ಪಣಪನ ಒಂಜಿ ಚಿಂತನೆ 10 ವರ್ಷ ಪಂಡೇರು ಎಂಕ್ 10 ವರ್ಷತ್ತು ಜಾಸ್ತಿ ಆಯ್ಲಕ್ಕ ಮನಸ್ಸು ಪಂಡ ಆತ್ ಚಟುವಟಿಕೆಡು ಅವು ತೊಡಗಿಸೊಂದುಂಡು ಕೇವಲ ಭಾಷೆ ಅತ್ತು ಈ ನಾಡು ನುಡಿತ ರಕ್ಷಣೆದ ಯಾವತ್ತು ಪೂರ ವ್ಯವಸ್ಥೆಡು ತುಳುನಾಡು ರಕ್ಷಣಾ ವೇದಿಕೆದ ಪಾತ್ರ ಒಂಜಿ ತೃಪ್ತಿ ಪಂಡ ಗೌರವಾನ್ವಿತ SM ಕೃಷ್ಣ ಮುಖ್ಯಮಂತ್ರಿ ಆದಿಪ್ಪುನಾಗ ಪಂಡಿನ ಒಂಜಿ ಪಾತೆರ ಕರಿನ ಒಂಜಿ 17-20 ವರ್ಷದ ದುಂಬು ತೋಜುಂಡು ಕೆಲವರದು ಕನ್ನಡಕ್ಕಾಗಿ ಜೀವನ ಕೆಲವರಿಗೆ ಕನ್ನಡವೇ ಜೀವನ ಬೆಂಗಳೂರಿಗೂ ಬೊಟ್ಟು ಮಲ್ತೊಂದು ಪಣದುಲ್ಲೇನು ಕೆಲವರದು ಕನ್ನಡಕ್ಕಾಗಿ ಜೀವನ ಕೆಲವರಿಗೆ ಕನ್ನಡವೇ ಜೀವನ ಒಂಜಿ ಆ ಒಂಜಿ ಕಪ್ಪುದ ಚಾಪೆ ಅವು ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆಗೆ ಇಜ್ಜಿ ಪಣಪನ ಒಂಜಿ ಸಂಭ್ರಮ ಬಂದುಲೆ ಇಂಚಿನ ಒಂಜಿ ಸಂಘಟನೆದ ವ್ಯವಸ್ಥೆದ ಅಡಿಟ್ ತವಳವ ಉಚ್ಚಯ ಪಣಪಣ ಒಂಜಿ ಚಿಂತನೆ ಜಾದ ಸಾಕಾರ ಒಂದುಂಡು ತುಳುನಾಡದ ಉತ್ಸವ ಉಚ್ಚಯ ಅವು ಪ್ರಪ್ರಥಮವಾದ ಆರಂಭವಾದ ಇತ್ತಿನ ಒಂಜಿ ಗುರು ಸಂಸ್ಥಾನ ಇತ್ತಂಡ ಅವು ಒಡಿಯೂರು ಸಂಸ್ಥಾನ ಅಲ್ತಡದ ಆರಂಭ ಆತಿನಿ ಈ ಚಿಂತನೆ ಮಲ್ಲಮಟ್ಟಿಗೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಕಾವಂದೇರ್ನ ಮುಖಂಡತ್ವದ ಆಂಡ್ ಐದು ಬೊಕ್ಕ ಮುರಾಣಿ ಅಡ್ಯಾರಡ ಆಂಡ್ ಒಂದು ಪೂರ ನಮ್ಮ ಮನಸ್ಸುಡು ನನ್ನಲ್ಲ ಒಂಜಿ ಜಿಂಜೊಂದಿತ್ತಿನ ಸಂಭ್ರಮ ಸಂತೋಷ ಐತ ಒಟ್ಟೊಟ್ಟಿಗೆ ಈ ತುಳುನಾಡ ತವಳವ ಉಚ್ಚಯಲ ಬದಿಯಡ್ ಕಡ್ಲ ಅಂಡ್ ಬೇತೆ ಬೇತೆ ರೀತಿಯಡು ಸಕಾರಾತ್ಮಕ ನಕಾರಾತ್ಮಕ ಚಿಂತನೆ ಪೂರ ಇಟ್ಲ ಇಪ್ಪುಂಡು ನಕಾರಾತ್ಮಕ ಬರೀಕ್ ದೀಕ ಎಡ್ಡೆ ವಿಷಯ ಮಾತ್ರ ನಮ್ಮ ಉಡಲ್ದೌಲಯ ಅವನಿ ದೀವನ್ಗ ನಮ್ಮ ನನ್ನ ಬೇತೆ ಬೇತೆ ಕಡೆ ಅವನಾಗ ಎನ್ನ ಮನಸ್ಸಿಗೆ ಬೈದಿನಿ ಪುರಭವನ ನಡಪೋಪನ ಈ ತವಳವ ಉಚ್ಚಯದ ಚಿಂತನೆ ಅವು ತುಳುತ ಚಿಂತನೆ ಅವಡು ಗುರುಕ್ಲೆಡ ಸ್ವಾಮಿಲೆಡ ಪಾತೆರೊಂದು ಇಪ್ಪನಾಗಿ ಏನು ಪಂಡೆ ತುಳುವೇರು ಪಂಡ ಐಕ ಆದಿ ಅಂತ್ಯ ಇಜ್ಜಿ ಕನ್ನಡ ಪಂಡ ದಕ್ಷಿಣ ಕನ್ನಡ ಪಂಡ ಮನಸ್ಸಡು ಉಡಲ್ದ ಬೇಜಾರು ಇನಿ ಕಾಸರಗೋಡು ಕಡತುಕೊಂಡು ಉಡುಪಿ ಕಡತುಕೊಂಡು ಪಂಡ ಉಡುಪಿ ಕಾಸರಗೋಡು ಸೇರಿದ ಅವಿಭಜಿತ ನಮ್ಮ ಒವ್ವೆ ಆಚರಣೆ ಇತ್ತನ ನಮ್ಮ ಅವಿಭಜಿತವಾದೇ ಮಲ್ಪುನಿ
ಅಂಡ ತುಳುವ ತವಳವ ತುಳುವು ಪಂಡ ಒಂಜಿ ಭಾಷೆ ತವಳವ ಪಂಡ ಐತ ಅರ್ಥ ಮುಲ್ತುಡುದು 10 ದಿನ ಶಿರೂರುಡ್ದು 10 ದಿನ ನಾಗರಕೊಯ್ಲು ಮುಟ್ಟ ಪಂಡ ರಾಮೇಶ್ವರ ಮುಟ್ಟಲ ಐತ ಒಂಜಿ ವ್ಯಾಪ್ತಿ ಉಂಡು. ಇನಿಲ ಈರು ನಾಗರಕೊಯ್ಲು ದೇವಸ್ಥಾನ ಅಥವಾ ಕನ್ಯಾಕುಮಾರಿ ದೇವಸ್ಥಾನದ ಉಲಾಯ್ಪೋದು ಉಲೈ ಪೂಜೆ ಮಲ್ಪುನಾಗಲೆಡ ಪಾತೆರಂಡ ಅಗಲಿಗೆ ಕನ್ನಡ ಗಿನ್ನಡದ ವಿಚಾರ ಗೊತ್ತಿಜ್ಜಿ ಅಗಲು ತುಳುಟು ಪಾತೆರ ಅಗಲು ತುಳು ಅಂತ ಅರ್ಥಾಪನೆ ಕಷ್ಟ ಆತೆ ನಮ್ಮ ಕುಟುಂಬದಾಗಲೇ ತಿರುವನಂತಪುರಡು ಉಳ್ಳೇರು ತ್ರಿಶೂರುಡು ಉಳ್ಳೇರು ಅಥವಾ ಕ್ಯಾಲಿಕಟ್ಟುಡು ಉಳ್ಳೇರು ಗ್ರಾಮಡ್ ಅವಲಿಪ್ಪುನ ಬೇತೆ ಬೇತೆ ವ್ಯವಸ್ಥೆಡು ಒಂಜೇ ಶಿಕ್ಷಣ ವ್ಯವಸ್ಥೆ ಇಜ್ಜನ ಪೂಜಾ ವ್ಯವಸ್ಥೆ ಇಪ್ಪುನ ಜನಕ್ಲಿತ್ತಂಡ ಅವು ತುಳು ಜನಕ್ಲು ಮಾತ್ರ ಅವು ಪರಂಪರೆ ಹಿಡ್ದು ಅಂಚಾವರೆ ಪೋದು ನಮ್ಮ ಇನಿ ಪಣ್ಪುನ ನಮ್ಮ ತುಳು ಭಾಷೆ ಮಲಯಾಳಿ ಜನಕ್ಲಿಗೆ ಲಿಪಿಯಾದ ನಮ್ಮ ತುಳುತ ಲಿಪಿ ಅಗಲಿಗೆ ಅನುಗ್ರಹ ಆತಿನ ಇತ್ತಿಂಡ ನಮ್ಮ ತವಳವ ಪರಂಪರೆದ ಒಂಜಿ ವಿದ್ವತ್ ಪ್ರಪಂಚದಾವರ ಅವು ಖಂಡಿತವಾದ್ಲ ಅಂದು ಬಂದುಲೆ ಬೇತೆ ಬೇತೆ ಜಿಜ್ಞಾಸೆ ಉಂಡು ತುಳು ಪಣ್ಪುನ ಕನ್ನಡ ತುಳು ಕೊಂಕಣಿ ಕೊಡವ ಬ್ಯಾರಿ ಮಲಯಾಳ ತಮಿಳು ತೆಲುಗು ಮರಾಠಿ ಒಟ್ಟಿಗೆ ತುರ್ಕ ಭಾಷೆ ಅಥವಾ ಬೇತೆ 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 ಭಾಷೆ ಪೂರ ಉಂಡು. ನಮ್ಮ ಒಡಿಪು ಪಣ್ಪನಿ ಉಡುಪಿ ಪಣ್ಪುಜಿ ಒಡಿಪು ಪಣ್ಪನಿ ಒಡಿಪುಡು ಒಡೆಯರ್ ಪಣ್ಪನ ಒಂಜಿ ಜನಾಂಗ ಉಂಡು ಒಡೆಯರ್ ಪಣದು ನಮ್ಮ ಹನಿಫೆರೆಗೆ ಅವು ಎಡ್ಡೆ ರೀತಿ ಗೊತ್ತಿಪ್ಪರೆ ಅವು ಅಗಲಿಗೆ ಕುಂದಾಪುರದ ಕನ್ನಡ ಮಾತ್ರ ಬರ್ಪುನಿ ಆಂಡ ಅಗಲ್ನ ಇಲ್ಲದ ಉಲ ಇಪ್ಪುನ ಗ್ರಾಂಥಿಕ ಭಾಷೆ ಅರ್ಥಾತ್ ಲೆಕ್ಕಪತ್ರ ಅಗಲು ಮಲ್ಲ ಸಾವುಕಾರನಗಲು ಒಂಜಿ ಕನ್ನಡ ಗ್ರಾಂಥಿಕ ಭಾಷೆ ಅವು ತುಳು ಲಿಪಿಟಿ ಇಪ್ಪುನಿ ಬಂದುಲೆ ಇನ್ನಿಲ್ಲ ಕುಂದಾಪುರದ ಒಡೆಯರ್ ಮಠ ಪಣದ ಒಂಜಿ ಭಟನಗಲ ಮಠಲ ಉಂಡು ಒಡೆಯರ್ನಗಲ ಪಂಡ ಐತಿಹಾಸಿಕ ಸಂಬಂಧ ಜಾಸ್ತಿ ವಿಮರ್ಶೆ ಮಲ್ಪರೆ ಪೋಪುಜಿ ಪೂಳ ಲಿಖಿತ ರೀತಿದ ವ್ಯವಸ್ಥೆ ಇಪ್ಪುನಿ ಇತ್ತುಂಡ ಅವು ತುಳು ಲಿಪಿಟ್. ಸಾಲಿಗ್ರಾಮ ದೇವಸ್ಥಾನ ಸಾಲಿಗ್ರಾಮ ಪಂಡ ನಮ್ಮ ತರೆಟ್ ಸಾಲಿಗ್ರಾಮ ಕುಂದಾಪುರ ಪಂಡ ಅಥವಾ ಬಸ್ರೂರು ಪಂಡ ತವಳವೇಶ್ವರಿ ದೇವಸ್ಥಾನ ಓಲಿಪ್ಪುನಿ ಅವು ಬಸ್ರೂರು ಇಪ್ಪುನಿ ತವಳವೇಶ್ವರಿ ದೇವಸ್ಥಾನ ತವಳವ ಗೋಪಾಲಕೃಷ್ಣ ದೇವಸ್ಥಾನ ಓಲಿಪ್ಪುನಿ ಅವು ಬಾರ್ಕೂರು ಇಪ್ಪುನಿ ಇಲ್ಲದಾಗಲೆಗ್ಲ ತುಳು ಪಾತೆರ ಬರ್ಪುಜ್ಜಿ ಇಲ್ಲಡು ಇಪ್ಪುನ ಆಯುರ್ವೇದ ಪುಸ್ತಕ ಮಂತ್ರ ಪುಸ್ತಕ ಲೆಕ್ಕ ಪುಸ್ತಕ ಪಂಡ ದುಂಬುದಾಗಲ ಲೆಕ್ಕ ಅಥವಾ ಶಾನುಭೋಗಿರ್ನ ಪುಸ್ತಕ ಇಪ್ಪುನ ಲಿಪಿ ಅವು ತುಳು ಲಿಪಿ ಬಂದುಲೆ ಪಂಡ ತುಳು ಸಾಮ್ರಾಜ್ಯದ ಅವು ಆ ಶಕ್ತಿ ಅವು ಕೋಡಿದ ಚಾವಡಿದ ನಮ್ಮ ತಮ್ಮಯ್ಯರ್ನ ಸನ್ಮಾನದ ಪಾತ್ರೆಗತ್ತೆಡು ಬತ್ತುಂಡವು ದಾಯಿಗೆ ಲಿಪಿ ಪೂರ್ಣ ಪಂಡ ಅವಳು ಆತು ಪಾತ್ರೆನ ಸಮಯ ಇತ್ತಿಜ್ಜಿ ಏನು ಈತೆ ಪಣಪೆ ಮಧ್ಯಂತರಡು ತುಳು ಲಿಪಿದ ಅವಶ್ಯಕತೆ ನಮ್ಮ ಜೀವನ ವ್ಯವಸ್ಥೆ ಹಿಡಿದು ಬದಿಕು ಪೋಂಡು ಐತ ಅರ್ಥ ನಮ್ಮ ಕನ್ನಡ ನಾಡಿಗೆ ಸೇರಿಯ ನಮ್ಮ ಕನ್ನಡದ ಸಾಮ್ರಾಜ್ಯಕ್ಕೆ ಸೇರಿಯ ಅಧಿಕೃತವಾದ ನಮ್ಮ ಸರ್ಕಾರ ಕನ್ನಡ ಅನಗ ಅವು ದಾದನೋ ನಮ್ಮ ಒಂಜಿ ಉದಾಸೀನನೋ ಅಥವಾ ಅವಶ್ಯಕತೆದ ಕೊರತೆನೋ ಅಥವಾ ಅನುಭವದ ಕೊರತೆನೋ ತುಳು ಲಿಪಿ ಅವು ಗೌಣ ಅಂಡ್ ಇನಿ ಕೂಡ ಒಂಜಿ ಸಲ ಅವು ದುಂಬು ಬರೋಂದುಂಡು ಏನು ಇಲ್ಲಡೆ ಕನ್ನಡ ಪಾತ್ರೆನಾಯ ಪಂಡ ಎನ್ನ ಮೂಲ ನಂಕ ನೀಲಾವರ ದೇವಸ್ಥಾನ ನಂಗೆ ನೀಲಾವರಿ ದೇವಸ್ಥಾನ ನಮ್ಮ ಆರೂರು ಇನಿ ಮೂಲ ಆರೂರು ಸಂಸಾರ ಫ್ಯಾಮಿಲಿ ಉಂಡು ಡಾಕ್ಟರ್ ಶಾಂತರಾಮ್ ಶೆಟ್ಟರಿನ ಸಂಸಾರ ನಮ್ಮ ಪೂರ ಅಂಚಿಡಿದ ಇಂಚೆ ಬೈದಿನಾಗ್ಲು ಡಾಕ್ಟರ್ ಎ ವಿ ಶೆಟ್ಟಿ ಪೂರ ಅಂಚಿಡಿದ ಇಂಚೆ ಬೈದಿನಾಗ್ಲು ನಮ್ಮ ಉಲೈ ನಮ್ಮ ಕನ್ನಡ ಪಾತ್ರೆ ನಿತ್ತುಂಡಲ್ಲ ನಮ್ಮ ವಂಶವೃಕ್ಷ ಪಣಪೇರು ಕುಟುಂಬದ ಪೂರ ಬರೆಪುನ ಅವು ಪೂರ ತುಳುಲಿಪಿಟೆ ಇಪ್ಪುನಿ ನಮ್ಮ ಪಾತ್ರೆಡು ಪರಡಿಡು ಪೂರ ಭಾಷೆ ಇಪ್ಪುನಿ ತುಳುಲಿಪಿಟೆ ನಮ್ಮ ಇಲ್ಲದ ಲೆಕ್ಕ ಪುಸ್ತಕ ಬರೋ ತುಳುಲಿಪೆ ಪೋಲೆ ಉಡುಪಿದ ಲೆಕ್ಕ ಪುಸ್ತಕ ಪೂರ ಒಡಿಪುದ ಪೂರ ಮಠತ್ತ ಅವು ಪೂರ ತುಳುಲಿಪಿಡಿ ಇಪ್ಪನಿ ಸ್ವಾಮಿಲೇನ ಹಸ್ತಾಕ್ಷರಲ ಸಂಸ್ಕೃತಡತ್ ತುಳುಲಿಪಿಡಿ ಇಪ್ಪನಿ ಬಂದುಲೆ ಅಂಚಾದ ನಮ್ಮ ಅನಗತ್ಯವಾದ ಕೀಳರಿಮೆದ ಅವಶ್ಯಕತೆ ಇಜ್ಜಿ ತುಳು ಉಚ್ಚಯ ಅವಡು ಅವು ದಾಯಿಗಪ್ಪ ತುಳು ಉಚ್ಚಯ ಪಂಡ ಸಂಭ್ರಮ ತುಳು ಉಚ್ಚಯ ಪಂಡ ಕಾರ್ಯಕ್ರಮ ತುಳು ಉಚ್ಚಯ ಪಂಡ ಐಟ ಆಪುಂಡ ಪ್ರತಿ ದೀಪಾವಳಿ ಅನಗ ತುಡರ್ ತೋಜೋಪನಿ ಪಣಪನೊಂಜಿ ಕ್ರಮ ಉಂಡು ಕೋಣೆಗೆ ತುಡರ್ ತೋಜೋಪ ಐತ ಅರ್ಥ ಅವಳು ಕತ್ತಲೆ ಉಂಡು ಪಣದತ್ತು ಬೊಲ್ಕಿಲು ನನಲ ಜಾಸ್ತಿ ಅವಡು ಆ ಬೊಳುಚಿಲಿಡ್ದ ಅವರ ವಿಶ್ವ ಈ ತವಳುವ ಜೀವನ ಸಂಸ್ಕೃತಿಗೆ ಮಾನ್ಯತೆ ಎತ್ತು ಐತ ಬಗ್ಗೆ ಅವು ಅರಿತು ನೋಡು ಪಣಪನೊಂಜಿ ಪ್ರಯತ್ನ ಈ ಪ್ರಯತ್ನ ನಮ್ಮ ಪುರಭವನದ ಸಾಕಾರ ಆವಡು ಗುರುಕುಲದ ಪಾತೆರ್ನಾಗ ಏನು ಪಣದಿತ್ತೆ ನಮ್ಮ ತುಳುವೇರ್ನ ಜೀವನ ಸಂಸ್ಕೃತಿ ನಮ್ಮ ಯೋಚನೆ ಮಲ್ಪನಾಗ ತುಳು ಪಂಪಿನ ಪೇರಿಗೆ ಒವುಲ ಪುಲಿ ಆಪುಜಿ ವಾ ಸಂಸ್ಕೃತಿದ ಜನಕ್ಲ ಮೂಲ ಉಲಾಯಿ ಬತ್ತಂಡ ಅರಬುದಾಗಲು ಖರ್ಜೂರ ಮಾರೊಂದು ರಥ ಬೀದಿಗೆ ಬೈದಿನಾಗಲು ಇನಿ ಬ್ಯಾರಿಲೋ ಬೇತೆ ಬೇತೆ ಭಾಷೆ ನಮ್ಮ ಜನಕ್ಲಾಯರು ಇಲ್ಲದ ಉಲಾಯಿ ಅಪ್ಪೆನಗಡ ಬ್ಯಾರಿ ಭಾಷೆ ಪಾತೆರೊಂದು ಕೊಂಕಣಿ ಪಾತೆರೊಂದು ಕ್ರಿಶ್ಚಿಯನ್ ಕೊಂಕಣಿ ಪಾತೆರೊಂದು ಇಂಚಿನ ಬೇತೆ ಬೇತೆ ಪಾತೆರೊಂದು ಮರಾಠಿ ಪಾತೆರೊಂದು ಮಲಯಾಳ ಪಾತೆರೊಂದು ಕನ್ನಡದ ಸಾತ್ವಿಕ ಶಕ್ತಿನಿ ಅರ್ಥಗರ್ಭಿತವಾದ ವ್ಯಾಕರಣಬದ್ಧವಾದ ನಮ್ಮ ಯಕ್ಷಗಾನ ಪ್ರಪಂಚದ ಮುಖಾಂತರ ಇಡೀ ವಿಶ್ವಗೂ ಕೊರ್ತಾನೆ ಇಜ್ಜ ಒಂದು ತವಳುವ ಜೀವನದ ಕ್ರಮ ನಂಗೆ ಒವುಲ ಪುಲಿಯ ಪೂಜಿ
ಈ ತುಳುತ ಪೇರುಗು ಒವು ಪೆರ್ಪು ಪಾಂಡಲ ಪೇರು ಹಾಲಾಪುಜ್ಜಿ ಅವು ಬೆಂಜನಾವು ವಿನಃ ಆ ಬೆಂಜನದ ಮಂಥನದ ದಾವರ ನವನೀತವಾದ ಘೃತವಾದ ನಂಕವು ನನಲ ಆರೋಗ್ಯಕ್ಕೆ ಗಟ್ಟಿಯಾವು ವಿನ ಆ ತವಳವ ರೀತಿದ ಸಂಸ್ಕೃತಿ ನಮ್ಮ ಒರಿತೋನ್ಗ ಏತಲ ಪಾತಿರಲಿ ತುಳುತ ಬಗ್ಗೆ ಎಂಚಲ ಪಾತಿರಲಿ ವಾ ತುಳುಟ್ಲ ಪಾತಿರಲಿ ಅನ್ಕೊಡೆ ಪುತ್ತೂಡು ಪಾತ್ರನಾಗ ನಮ್ಮ ತುಳುಟು ಪಾತಿರ ಅಂತಿತ್ತೇನೆ ಅವೇ ಬೆಳ್ತಂಗಡಿ ಪೋಂಡಾಗ ಓಳು ಸುಯ್ಪುಣ ಓಳು ಹುಯ್ಪುಣ ಪಂಡ್ಪೇರು ಪಂಡ ತುಳುಟ್ಲ ಬೇತೆ ಬೇತೆ ವಿಧಿ ವಿಧಾನದ ವ್ಯವಸ್ಥೆ ಉಂಟು ಅವು ಪೂರ ನಮ್ಮನೇ ಶಕ್ತಿ ಇನಿ ಒಡಿಯೂರು ಸ್ವಾಮಿಲಿನ ಒಂದು ದಿವ್ಯ ಉಪಸ್ಥಿತಿ ನಮ್ಮ ಪೂರ ಒಟ್ಟು ಸೇರೊಂದು ಈ ಕಜ್ಜಗದಾನೆ ಪಿದಾಡ್ದ ಐಕ್ ಆ ಕದ್ರಿ ಮಂಜುನಾಥ ದೇವರು ಆ ಮಂಗಳಾಂಬಿಕೆ ಮುಲ್ತ ಪೂರ ಸಾನ್ನಿಧ್ಯ ಕ್ಷೇತ್ರಗಳು ಐಕ ನಂಗೆ ಅನುಗ್ರಹ ಮಲ್ಪೇರು ಪಣದ ಈ ಸಂದರ್ಭ ಪಣೊಂದು ಇನಿ ಸರ್ಕಾರ ಅನುಗ್ರಹಿತ ಅಥವಾ ಸರ್ಕಾರದ ನಂಗೆ ಹಕ್ಕು ನಮ್ಮ ಪಡೆ ಒಂದಿನ ಬೇತೆ ಬೇತೆ ಅಕಾಡೆಮಿದ ವ್ಯವಸ್ಥೆ ಏನಾವಡ ಹನೀಫೆರ್ ಆವಡ ಲಾರೆನ್ಸ್ ನಮ್ಮ ಪೂರ ಆ ದಿನ ನಮ್ಮ ನೆನಪು ಮಲ್ತೊಂದಿಲ್ಲ ಪೂರ ಅಕಾಡೆಮಿ ಸರ್ಕಾರದ ವ್ಯವಸ್ಥೆದ ಪ್ರಕಾರ ಕಾನೂನು ಪ್ರಕಾರ ಬೇತೆ ಬೇತೆ ಪಡೆದಿತ್ತಂಡಲ್ಲ ನಮ್ಮ ಒಟ್ಟಾದ ನಮ್ಮ ಶಕ್ತಿ ಪ್ರದರ್ಶನ ಮಲ್ತೊಂದಿತ್ತ ಆ ಒಟ್ಟಾದ ಶಕ್ತಿ ಪ್ರದರ್ಶನ ಮಲ್ತಂಡ ಮಾತ್ರ ಇನಿ ಈ ತವಳವ ಪ್ರದೇಶಗೆ ಈ ತವಳವ ಸಾಮ್ರಾಜ್ಯಗೆ ಐಕ ಬೋಡಿತನ ವ್ಯವಸ್ಥೆ ಬರ್ಪುಂಡು ಇದ್ದಣ್ಣ ನಮ್ಮ ನದಿನಿ ಉಡಲ್ದೆ ಬಗೆತ್ತದ ಅಡಿಗೆ ಕೊಂಡಪೋಪೇರು ನಮ್ಮ ಜೀವನ ಕ್ರಮನೆ ನಮ್ಮ ಊರಿಗೆ ರಸ್ತೆನೇ ಇಜ್ಜಿ ಬಂದಾಂಡಲ್ಲ ಏರ್ಲ ಬುಲ್ಪಿನಗಳು ಇಜ್ಜರ ಅಂಚ ಅವರ ಬಲ್ಲಿ ಬಂದುಲೆ ನಮ್ಮ ಧ್ವನಿ ಗಟ್ಟಿ ಆವಡು ನಮ್ಮ ಚಿಂತನೆ ಗಟ್ಟಿ ಆವಡು ಈ ಪ್ರದೇಶ ಕಾಯ ವಾಚ ಮನಸ ವಿದ್ಯೆ ಸಂಸ್ಕೃತಿ ಸಮೃದ್ಧಿ ಕೃಷಿ ಸಂಸ್ಕೃತಿ ಧಾರ್ಮಿಕ ಜೀವನದ ಕ್ರಮ ಪೂರೈಕಲ ಒಂದು ಮಾದರಿ ಕ್ಷೇತ್ರ ಸೌಹಾರ್ದತೆಗಳ ಪಣದ ಈ ಸಂದರ್ಭ ಪಣೊಂದು ಈ ನೆಲೆಟ್ ನಂಗೆ ದೇವರ ಅನುಗ್ರಹ ಇಪ್ಪಡು ಈ ಉಚ್ಚೆಗೆ ನಮ್ಮ ಪೂರ ಸೇರಿದು ಕೈ ಜೋಡೋಪನ ಕೆಲಸ ಕೇವಲ ತುಳುನಾಡು ರಕ್ಷಣಾ ವೇದಿಕೆ ಪಣದತ್ತು ಆಕಾಶಾತ್ಪತಿ ತತ್ವೋಯಂ ಯಥಾಗಚ್ಚಿತ್ ಸಾಗರಂ ಸರ್ವದೇವ ನಮಸ್ಕಾರ ಕೇಶವಂ ಪ್ರತಿ ಪಂಡ ನಮ್ಮ ಪೂರ ಧರ್ಮಗಳ ಸೇರೊಂದು ಆ ಭಗವಂತನ ಪ್ರಾರ್ಥನೆ ಮಲ್ಪನೆ ಅಂಚನೆ ಪೂರ ಸಂಘಟನೆಗಳು ಸೇರೊಂದು ತುಳುಕೋಸ್ಕರ ಕೆಲಸ ಮಲ್ಪನಿ ತುಳುತ ಪುದರ್ ಓಲುಂಡು ತವಳ ಪುದರ್ ಓಲುಂಡು ಒಡಿಯೂರು ಸ್ವಾಮಿ ಉಲ್ಲೆರ ನಮ್ಮ ಪೂರ ಉಲ್ಲ ಪಣಪನ ನಮ್ಮ ಒಂದು ಅಭಿಮಾನದ ಸಂಗತಿ ಪಣದು ವಿರಮಿಸೋಲು ಅಂಚ ಬೇರೆ ಅಕಾಡೆಮಿ ಅಧ್ಯಕ್ಷ ಅದು ನಮ್ಮ ಮಾನ್ಯ ಕಲ್ಕೂರ್ರ ಪಂಡಿಲಕ ತುಳು ಅಂಚೆ ಕೊಂಕಣಿ ಅಂಚೆ ಕೊಡವ ಅಂಚೆ ಅರೆಭಾಷಾ ಈನ ಅಕಾಡೆಮಿನ ನಮ್ಮ ಒಟ್ಟಿಗೆ ಸೇರ್ಸ ಒಂದು ಜಾತ್ಯತೀತ ಪರಂಪರೆಯನ್ನು ಈ ಒಂದು ಕರಾವಳಿ ಪ್ರದೇಶದ ಎಂಚ ಕಟ್ಟೊಲಿ ಸರಕಾರ ಕೊಡ್ತಿನ ದುಡ್ಡು ಐಕೆಂಚ ವಿನಿಯೋಗ ಮಲ್ಪಲಿ ನಂಗೆ ಐಟಿ ಯಶಸ್ಸು ತಿಕ್ಕದಂಡು ನಮ್ಮ ಬಂಡಾರ್ಲ ಮಾನ್ಯ AC ಬಂಡಾರ್ಲ ಅಪಗ ನಂಗೆ ಸಹಕಾರ ಕೊಡ್ತೇರಿ ಮಾನ್ಯ ಕಲ್ಕೂರಲ್ಲಿ ಕೊಡ್ತೇರಿ ನಮ್ಮ ಈ ಒಂದು ಕರಾವಳಿ ಪ್ರದೇಶದ ಈ ಮೂಜಿ ಜಿಲ್ಲೆ ದಾಖಲು ಅವು ಬ್ರಿಟಿಷರು ಬಣ್ಣಾಗ ಕೆನರಾ ಅಂದಾನು ಜಿಲ್ಲೆ ಉರ್ದುಡ ಕಿನಾರ ಅಂದು ಪಣನಿತರಿಗೆ ಸೀ ಶೋರ್ ಒಂದು ಅವು ಅಕ್ಕಲಿಗೆ ಕೆನರಾ ಅಂದಾನು 1793 ಟಿಪ್ಪು ತೀರಿಬೊಕ್ಕ 800 ಜಿಲ್ಲೆ ಬತ್ತಂಡು 1861 ಇಸವಿ ಮುಟ್ಟ ಈ ಒಂಜಿ ಕೆನರಾ ಜಿಲ್ಲೆ ಬಾಂಬೆ ಪ್ರಾಂತ್ಯ ಹಿಡಿತಂಡು ಅಂಚೆ ಬಾಂಬೆದು ಜಾಸ್ತಿ ಮುಲ್ತ ಬಿಲ್ಲವರೆಗೆ ಬ್ಯಾರ್ಲೆಗೆ ಬೊಕ್ಕ ಬಂಟ್ರೆಗೆ ಬಾಂಬೆ ಪ್ರಾಂತ್ಯದೊಟ್ಟಿಗೆ ಜಾಸ್ತಿ ಐದು ಪಕ್ಕ ನಾರ್ತ್ ಕೆನರಾ ಅಂಡು ಸೌತ್ ಕೆನರಾ ಅಂಡು ಸೌತ್ ಕೆನರಾ ಮೆಡ್ರಾಸ್ ಪ್ರಾಂತ್ಯಕ್ಕೂ ಸೇರಂಡು ನಾರ್ತ್ ಕೆನರಾ ಬಾಂಬೆ ಹಿಡಿತು ಆ ಸೌತ್ ಕೆನರಾ ಮೂಜಿ ಜಿಲ್ಲೆ ಉಡುಪಿ ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಕೂಡ ತುಂಡಾಂಡು ಅಂಚಿ ಕಾಸರಗೋಡು ಕೇರಳಗೂ ಪೋಂಡು ಕೂಡ ತುಂಡಾಂಡು ಉಡುಪಿ ಬೇತೆ ಜಿಲ್ಲೆ ಅಂಡು ಇಂಚನ ಮೈತ ಉಲ್ಲ ಆಂಡಲ ಈ ಕರಾವಳಿ ಪ್ರಾಂತ್ಯಡು ಏರ್ಪೋರ್ಟ್ ಉಂಡು ಪೋರ್ಟ್ ಉಂಡು ಈತ ಬ್ಯಾಂಕ್ ಉಂಡು ಈತ ಕೊರಂದುಲ್ಲ ಈ ಒಂಜಿ ಕರ್ನಾಟಕ ರಾಜ್ಯಗೂ ಆಂಡಲ ನಮ್ಮ ಪಾಲು ತಿಕ್ಕೊಂದಿಜ್ಜಿ ಆ ಒಂಜಿ ಬ್ಯಾನ್ ಉಂಡು ಐಕ್ ನೇತೃತ್ವ ಈ ತುಳುನಾಡು ರಕ್ಷಣಾ ವೇದಿಕೆ ಒದಗಿಸಿದು ಕೊರಡು ನಮ್ಮ ಉಲ್ಲ ಐತೊಟ್ಟು ಮೂಲ ಹೈಕೋರ್ಟ್ ಪೀಠ ಬೇತೆ ಕೊಡ್ಡೆ ಹಾಪುಂಡು ಮೂಲ ಆಪುಜಿ ನಿಖುಲ್ಗೆ ಏನೋಡು ಎಂಕುಲು ಸಪೋರ್ಟ್ ಮಲ್ಪ ವರ್ಷ ಗೊಂಜಾಂಡ್ಲ ಮಂತ್ರಿಮಂಡಲ ಸಭೆ ಮೂಲ ಆವಡು ನಮ್ಮ ಕಾಸು ನಮ್ಮ ಏತು ಕೊರಪ ನಮ್ಮ ಟ್ಯಾಕ್ಸ್ ಏತು ಕೊರಪ ಆಯ್ತಾ ಪಾಲ್ ನಂಗೆ ತಿಕ್ಕೊಂದಿಜ್ಜಿ ಪಕ್ಷದ ಹೈಕಮಾಂಡ್ ಪಣ್ಣಗ ಜನಪ್ರತಿನಿಧಿಗೆ ಪಾತ್ರ ಆಪುಜಿ ತುಳುನಾಡು ರಕ್ಷಣಾ ವೇದಿಕೆ ಖಂಡಿತವಾಗಿ ಪಾತ್ರ ಆಪುಂಡು ಆ ನೆಲೆಟ್
ಈ ಒಂಜಿ ವಿಶ್ವ ತುಳುವ ಸಮ್ಮೇಳನ ಒಂಜಿ ಪ್ರತಿನಿಧಿ ಸಮ್ಮೇಳನ ಆಪುಂಡು. ಪೂರ ಜನಕ್ಕೆಲ್ಲ ಆಯ್ತು ಭಾಗವಹಿಸರ ಆಪುಜಿ ಇನ್ನು 3,000 4,000 ಜನ ಆಂಡ ಇನ್ನು 3,000 4,000 ಜನ ಸೇರಲಿ. ಈ ಒಂಜಿ ಸಂದರ್ಭವನ್ನು ನಮ್ಮ ಉಪಯೋಗಿಸೊಂದು ನಂಗೆ ತಿಕ್ಕನ ಹಕ್ಕನ್ನು ಪಡೆಯಂಡ್ರೆ ನಮ್ಮ ಭಾಷೆ ಸಂಸ್ಕೃತಿನ ಐನಾತು ಬುಲೆಪಾಯರೆ ಕೆಲಸ ಆವೊಂದುಂಡು ನನ್ನ ಆತ ಎಡ್ಡೆ ಬುಲೆವಡು ಬೊಕ್ಕ ಸ್ವಾಮೀಜಿ ಪಂಡೇರು ಸಂಸ್ಕೃತಿ ಎಡ್ಡೆ ಎಡ್ಡೆ ಬೋಡು ಅಂದು ಒವ್ವುಲ ಸಂಸ್ಕೃತಿ ಎಡ್ಡೆಜಿಂದ ವಾ ಧರ್ಮಲ ಎಡ್ಡೆ ಆಪುಜಿ ಎಂಕುಲು ಧರ್ಮ ಇಸ್ಲಾಂ ಧರ್ಮ ಹಿಂದೂ ಧರ್ಮ ಕ್ರಿಶ್ಚಿಯನ್ ಧರ್ಮ ಅಂದು ಒಂದು ಪಣ್ಣೊಂದು ಪಂಡ ಆಯ್ಜಿ ಅವ್ವವು ಧರ್ಮದ ಉಲಾಯ್ದ ಸಂಸ್ಕೃತಿ ಎಡ್ಡಾವಡು. ನಮ್ಮ ಇಂಗ್ಲೀಷ್ ಇಡೈನು ಅಗ್ರಿಕಲ್ಚರ್ ಅಂದು ಮನ್ಪ ಇದೆ ಕೃಷಿ ಉನ್ನೇನು ಒಯ್ನು ಕೃಷಿನು ಅವು ಕೃಷಿ ಸಂಸ್ಕೃತಿಯಿಂದ ಎಡ್ಡೆ ಬೀಜ ಬಾಡ್ನ ಐಕೆ ಎಡ್ಡೆ ನೀರು ಎಡ್ಡೆ ಗೊಬ್ಬರ ಕೊರ್ನ ಎಡ್ಡೆ ಐಕ್ ಫಸಲು ಬರ್ಕೊಂಡು ಅಂಚನೆ ಹ್ಯೂಮನ್ ಕಲ್ಚರ್ಲ ಮನುಷ್ಯ ಸಂಸ್ಕೃತಿಲ ಎಂಕಲ್ನ ಇಲ್ಲಲು ಎಡ್ಡೆ ಅಂಡ ಎಂಕುಲು ಎಡ್ಡೆ ಅದು ಬರ್ಪ ಎಂಕಲ್ನ ಜವಣೀರು ಎಡ್ಡೆ ಆವಡು ಐಕಾದ ನಮ್ಮ ಹಿರಿಯರು ಆಯ್ನಾತು ಒಂದೇ ನಿಗಾ ವಹಿಸೋಡು. ನಾನು ತೂನುತ್ತೆ ಎನ್ನ ಆಫೀಸರ್ ಒಂಜಿ 17 ವರ್ಷ ಒಂಜಿ ಮಾಧವಣ್ಣೆ ಬಂದದ್ದು ಒಂಜಿ ಹಿರಿಯ ಕ್ಲಾರ್ಕ್ ಆದಿತ್ತು ಸ್ವಾಮೀಜಿಗೆ ಗುರ್ತೈಪೋಡು ಆರು ಒಂಜಿ ದಿನ ಎನ್ನ ಆಫೀಸ್ಗೆ ಬರ್ಪೆ ಬಂಡೇರು ಯಾನು ಒಂಜಿ ಪಕ್ಷಕ್ಕೆ ಸಪೋರ್ಟ್ದಾರ ಆರೊಂಜಿ ಪಕ್ಷ ಸಪೋರ್ಟ್ದಾರ ಹಿಂಗಂಡು ದಾಯಿಗೆ ತುಕ 3 ದಿನ ಬಿಡ್ದು ಬಂಪೆ ಬಂಡೆ ಬೊಕ್ಕಂಡು ಒಟ್ಟಿಗೆ ಇಪ್ಪು ದಾದಾ ಪಂಡು ತುಕ್ಕಾಡ್ಲೆ ಎತ್ತೊಂಜಿ ಬಲೆ ಬಂಡೆ ಅಂಚೆ ಬತ್ತಿನಾರು 17 ವರ್ಷ ಎನ್ನೊಟ್ಟಿಕ್ಕಿತ್ತಾರೆ 3-2 ತಿಂಗಳು ತುಂಬ ತೀರಿಯರು ಕಾಂಡೆ 1 ಗಂಟೆ ಬತ್ತಂಡ ರಾತ್ರಿ 8 ಗಂಟೆ ಮುಟ್ಟಗೆ ಎನ್ನೊಟ್ಟಿಗೆ ಇತ್ತೇರು ಕೋರ್ಟ್ ಒಪ್ಪನ ಟೈಮ್ ಹುಡು ಕೋರ್ಟ್ರು ಇತ್ತೇರು ಆಫೀಸರ್ ಇತ್ತೇರು ಏರು ಬತ್ತಂಡಲ್ಲ ಆರಡ ಮೋಕೆ ಯಾನು ಬೋದು ಕಾರ್ಡು ಕುಲ್ಲುಂಡ ಅಪ್ಪಗ ಏರ್ನ ಯೋಗೇಶ್ ಶೆಟ್ಟಿ ಫೋನ್ ಬತ್ತನು ಅನ್ಕ 6-25 ಮಿನಿಟ್ ಬಂಡ ಬರ್ತಾರಡು 30 ಮಿನಿಟ್ ಮಾತಾಡೋದು ಯಾನು ಸೀಟ್ರು ಕುಲ್ಲುನೇಟ 6 ಬಾಕಿ ಓಪನ್ ಮಾಡ್ತದ್ದು ಕಾರ್ಡು ಕುಲ್ಲಯ್ಯರು ಒಂದು ಸಂಸ್ಕೃತಿ ಒಂದು ಪಣ್ಣದು ಕೊರತು ಬರ್ಪಣತ್ತ ಅಕ್ಕಲು ಬುಲೆಪಾವಣ ಅಂಚಿನ ಎಂಕ್ ತುಳು ಎರಡ ಇಂಚೆ ಈ ಒಂಜಿ ಸಾಮಾಜಿಕ ಸಂಘಟನೆ ಅಕಾಡೆಮಿ ಇಂಚೆ ಪೂರ ಸೇರೊಂದು ಏತೋ ಕಲ್ತಿನೊಂಡು ಖಂಡಿತವಾದ ನಮ್ಮ ಜೀವನಗವು ಒಂದು ಯಶಸ್ವಿ ಆತಂದು ಎಂಕಲು ಒಟ್ಟಿಗೆ ಇಪ್ಪುಗ ಎಂಕಲ್ನ ಧರ್ಮ ಬೇತೆ ಇಪ್ಪು ಅಂಗಿ ಬೇತೆ ಉಲೈಡಿಪ್ಪುನ ರಕ್ತ ಮಾಂಸ ಪೂರ ಒಂಜೆ ಎನ್ನ ಅಜ್ಜರು ಒಂಜಿ ತುಳುವರಾದಿ ಬೇತೆ ಇರ್ಲತ್ತ ಮುಲ್ತಕ್ಕಲತ್ತ ಅಂಚಾದು ನಮ್ಮ ಒಟ್ಟಿಗೆ ಒಂಜಿ ಪ್ರೀತಿಡು ನಡವಳಿಕೆ ಪ್ರಜ್ಞೆದ ಬಗ್ಗೆ ಸ್ವಾಮಿ ಕಲ್ಪಾವಂದೇವ್ಲೇರು ಏಪಲ ಪಣಿಯರು ಸಮಯ ಪ್ರಜ್ಞೆ ಅಂತ ಅವು ಉಂಡಿ ಎಂಕ್ ಅಂಡ ಆಯ್ತೋಳೆ ನಮ್ಮ ಬೆಲೆಯನ್ನು ಮಲ್ಪರೆ ಆವೊಂದು ದುಜ್ಜಿ ಮಲ್ಪನ ದುಃಖಲ ಆಪುಂಡು ಎಂಕ್ ದುಂಬತ್ತ ಯಾನು ಯೋಗೀಶ್ ಶೆಟ್ರೇನು ಅರೆಗೆ ಯಾನು ಶಾಬಾಸ್ ಪನ್ಪೆ ದಾನ ಎಂಕ್ ಅರ್ನ 10 ವರ್ಷದ ಜೀವನ ಅಡಿ ದುಂಬಲೆ ಯಾನು ಅರೇನು ತೂಪೆ ಬೆಂಗಳೂರದ ದಿನಕ್ಲೆಡ್ದು ಅರೇನು ಮೆಚ್ಚಿದಿನ ಯಾನು ಆ ಒಂಜಿ ಕೆಚ್ಚು ಒಂಜಿ ಪೌರುಷ ಉಂಡತ್ತ ನಮ್ಮನ್ನೊಟ್ಟು ಉಂಡತ್ತವು ಅಂದೆ ಮೇರ್ನ ಒಂಜಿ ಎಗ್ಗೇನು ಯಾನು ಓಪನ್ಲ ಮಲ್ದೆ ಯಾನು ಬಂಬ್ರಾಣಿಗೆ ಬತ್ತದು ಏನಡ ಉದ್ಘಾಟನೆ ಮಲ್ಪಾದೇರಿ ರಡ್ನೆ ಯಾನು ಮಸ್ತ್ ಸಂತೋಷ ಪಡಿಪೆ ಇರಿ ಸ್ವಾಮಿಲೇನು ದುಂಬುದಿ ಒಂದು ಮಲ್ತೊಂದುಲ್ಲರತ್ತ ಅವು ನನರ ಶಾಬಾಸ್ ಪನ್ಪೆ ನನಗ ಕೃಷ್ಣದೇವರಾಯ ಆಳುದಿನೇ ವಿದ್ಯಾರಣ್ಯರನ್ನು ಪಂಡದು ತುಳುವೆ ಎಂದು ಪನ್ಪೇರು ಕೃಷ್ಣದೇವರಾಯ ತುಳುವೆ ಎಂದು ಪನ್ಪೇರು ಆ ತುಳುವೆ ಕನ್ನಡ ಆಂಧ್ರ ಅಧೀಶ್ವರ ಎಂದು ಪನ್ಪ ಉಂಡಿ ರಡ್ ದೇಶಲ್ಲ ರಡ್ ರಾಜ್ಯದ ಅಕ್ಲೆಗಿಲ್ಲ ಆ ರಾಜ್ಯ ಅದು ಆಳಿಗೆ ನಮ್ಮ ತೂತು ಚರಿತ್ರೆ ಪನ್ಕೊಂಡು ಆರೆಗೋರಿ ವಿದ್ಯಾರಣ್ಯ ಇತ್ತೇರು ಅಂಚನೆ ನಮ್ಮ ತುಳುಕು ನಮ್ಮ ಸಾಂಸ್ಕೃತಿಕ ಸಾಮ್ರಾಜ್ಯದ ಪನ್ಕ ರಾಜಕೀಯವನ್ನು ಬುಡ್ಕ ಸಂಸ್ಕೃತಿನ ಪತ್ತಗ ನಮ್ಮ ತುಳು ಸಾಮ್ರಾಜ್ಯಗೂ ವಿದ್ಯಾರಣ್ಯರನ್ನ ಸ್ಥಾನಡು ಉಪ್ಪುನಂಚಿನ ಶಕ್ತಿದ ಸಾಮರ್ಥ್ಯದ ಸ್ವಾಮಿಲ್ ನಂಗೆ ಉಳ್ಳೇರು ನಮ್ಮ ನಡುಟು ಯಾನೀನು ಬರೀರೇ ಕಾರಣವೇ ಸ್ವಾಮಿಲು ಉಳ್ಳೇರತ್ತಾನೆ ಎತ್ತೊಟ್ಟಿಗೆ ಎಲ್ಲ ಉಪ್ಪೋಡಲ್ಪ ಯಾರನ್ನ ಪಾದದಲ್ಪ ಅಂದ ಆ ಸಡಿ ಅನ್ನಡೆ ಬರ್ತದೆ ಅಂಚ ಅದು ಪೊರ್ಲ ಕಂಟ್ರಿ ನಡಪುಂಡು ಭಾರಿ ಪೊರ್ಲ ಕಂಟ್ರಿ ನಡಪಡಿ ವಾ ಅನುಮಾನ ಬೋಡುಂದುಜ್ಜಿ ಅಂಚಿನ ಎಂಕ್ ನಡುಮೂಜಿ ಆಸೆಯಲ್ಲಿ ಉಂಡು ಏನೇನು ಬುಡಪದು ಬಂಡ್ರಪ್ಪ ಪುಜ್ಜಿ ಇತ್ತೆ ಬಂಡಾರಲ್ಲಿ ಪಂಡಿರಿ ಅನ್ನೋ ದೀರ್ಘಕಾಲದ ಸ್ನೇಹಿತ ಇವುಗಳು ಬಂದಿರ್ಲೇಕನೆ ಇರಲಿ ಪಗೆಲ್ ಒಟ್ಟಿಗೆ ಇತ್ತಲಕ್ಕೆ ಇತ್ತಿನ ದಿನಕ್ಕಲ್ಲ ಇತ್ತಂಡು ಅಂದೆ ಆರ್ಲ ಪಂಡಿರ ಇನ್ನು ಕೆಲವು MA ಕಲ್ತಂಡು ಡಿಗ್ರಿ ಕಲ್ತೊಂದುಲ್ಲ PUC ಬರೋಡು SLC ಉಂಡು ಇಜ್ಜಿ ಯಾನ್ ಪನ್ಪೆ ಒಂಜಿನ ಕ್ಲಾಸ್ ಇರ್ದೇ ತುಳುಟು ಕಲ್ಪೋಡು ಹೆಂಗೆ ಇಂಕ ಆಸೆ ಅವು ನಮ್ಮ ಮಾತೃಭಾಷೆದ ಅಪ್ಪೆ ಭಾಷೆಡೆ ತುಳುಟು ಸುರು ಮಲ್ಪೋಡು ಒಂದು ಒಂಜಿ ಆಸೆ ಎಲ್ಲ ಲೆಕ್ಕಂತಿನ ಸಾಹಿತಿ ಎಲ್ಲ ಒಂಜಿ ಸೋಮಾರಿ ಯಾನ್ ಪೂರ್ಣ ಸಮಯ ಕೊರ್ರೆ ಆಪುಜೆಂಕ್ ಅಣ್ಣ ತೀರ್ನಾಗ ಬರೆಪ್ಯಾನ್ ಕೆಲವು ಪಡ್ತಡು ಆ ಬರೇನಾಗ
ಐಕ್ಲ ಎಂಕ್ ನೆನಪುಂಡು ತುಳು ಸಾಹಿತಿಗಳ ಜ್ಞಾನಪೀಠ ದಾಯ ಬರುಡ್ಚಿ ತುಳು ಸಾಹಿತಿಗಳ ದಾಯ ನೊಬೆಲ್ ಪ್ರಶಸ್ತಿ ಬರೀರ ಬೆಲ್ಲಿ ಎನ್ನ ಅಪ್ಪೆ ಭಾಷೆ ದಾನೆ ಎಲ್ಲೇ ಭಾಷೆನ ಅವು ದಾನೆ ಬರ್ಪುಜ್ಜಿ ಐಕ್ ನವ ಹೋರಾಟ ಮಲ್ಪಡು ಅವಲ ನಂಗೆ ಬೋಡು ಒಂಜಿ ರಡ್ಮೂಜಿ ಇಂಚ ಎಂಕೆನ್ನ ಆಶೆಲ್ಲುಂಡು ಅವು ಎಂಕಲ್ನ ಜೀವ ಮಾನೋಡು ಅವು ನಿಘಂಟು ಆಂಡ ಭಾರಿ ಸಂತೋಷ ಅವು ರಡ್ನೆ ತುಲೆ ಇತ್ತೆ ಕಾಸರಗೋಡು ಯಾಂತ ಕಾಸರಗೋಡದ ಪ್ರತಿನಿಧಿ ಆದ ನಿಕ್ಲ ತುಂಬುಲ್ಲೆ ಪ್ರಾಯಶಃ ಉಲೇರು ಭಾಸ್ಕರ ಎನ್ನ ಗೆಳೆಯ ಆರ್ಲ ಕಾಸರಗೋಡಿದ್ದಾರೆ ಕುಂಬಳದ ಕುಳಿ ಆ ಕಾಸರಗೋಡು ಓಲುಂಡು ತುಳು ಅಪ್ಪೆನ ಒಂಜಿ ಎಗ್ಗೆ ಆಪೆಕಿಟ್ಟುಂಡವು ಕನ್ನಡದ ಬುಡಿ ತುಳು ಪನ್ನಗಲ ನಮ್ಮ ತುಳು ರಡ್ ತುಂಬಾತ ನಮ್ಮ ಅವು ಏಪ ನಮ್ಮ ಅಪ್ಪನ ಜಕ್ಕೆಳ್ಳು ಕುಲ್ಲುನೋರ ಸಂತೋಷ ಉಂಟು ಆ ವಿಶ್ವಾಸ ಉಂಡು ಆ ದೃಢತೆ ಉಂಡು ಏನಡಲ್ಲ ಎಂಕ್ಲಿಗಿತ್ತ ಪ್ರಾಯ ಒಂದು ಪರಿಯಾರು ಆಂಡ ಆ ಎಂಕಲ್ನ ಪ್ರೀತಿ ತುಳುತ ಪ್ರೀತಿ ಕಲುಗುಲ ಕಮ್ಮಿ ಆಪುಜಿ ಐಕ್ ಪಡದಿ ಯಾನು ನನ್ನೋರ ಹೆಂಗೆ ಮಸ್ತ್ ಸಂತೋಷ ಆಪುಣಿ ಅನ್ನ ಮಸ್ತ್ ಮಾತ ಬಂಧುಲು ಮುಳ್ಳುಳ್ಳೇರು ತುಲೆ ತುಳುತ ಶಕ್ತಿ ಯಾನು ಉದಾಹರಣೆ ಬನ್ಪೆ ಇನ್ನು ಅನಿಫೇರ್ ತುಳುಟು ಪಾತಿರಿಯರು ಏರೆ ಗಣ್ಲಾರು ತುಳು ಮಾತೃ ಭಾಷೆದಾರ ಹತ್ತೊಂದು ಮನೆ ಸಾಧ್ಯ ಉಂಡ ಎಂಚು ತುಳುಟು ಪಾತಿರಿಯರು ಹೆಂಗೆ ನೆನತಂತುಡು ಅನಿಫೆರ್ನ ತುಳುನುಕ್ಕೆ ಎನ್ನಗ ಒಂದು ತುಳುತ ಶಕ್ತಿಯಿಂದ ಎಂಕ್ ಅಪಗ ಅರ್ಥಾಣಿ ಎಂಚಿನ ಭಾಷೆಡು ಪಾತಿರಿಯರು ಆ ತುಳುತ ಒಂಜಿ ಎನ್ನ ನೆತ್ತೇರು ತುಳುಂದು ಬಂಡಿರಾರು ಎನ್ನ ಮಾಸಲ ತುಳುವೆ ಎಂದು ಬಂಡಿರಾರು ಅವು ನಂಗೆ ಬೋಡು ಆ ಪ್ರೀತಿನ ನಮ್ಮ ಬಲಪಾವಡು ನಂಗೆ ನನ್ನದ ಕಾರ್ಯಕ್ರಮ ನಡಪಾಡು ಪೊರ್ಲೊಂದು ಪಣೊಂದು ಅಪ್ಪೆ ನಮ್ಮನ್ನು ಕಾತೊಂದು ಪಡ ತುಳುನಾಡ ರಕ್ಷಣಾ ವೇದಿಕೆದ 10ನೇ ವರ್ಷದ ಕಾರ್ಯಸಾಧನೆದ ಒಂಜಿ ತುಳುಕುನೋಟನು ಅಂಚನೆ ಅಗಲ್ನ ಒಂಜಿ ಕಾರ್ಯವೈಖರಿದ ಒಂಜಿ ವೈಭವವನ್ನು ತುಳುನಾಡದ ಜನಕ್ಲೆ ಕೊರ್ರೆಬೋಡಾದು ಆ 10ನೇ ವರ್ಷನೂ ಒಂಜಿ ತುಳು ತೌಳವ ಉಚ್ಚಯ ಪನ್ಪಿನ ಒಂಜಿ ಸಂಭ್ರಮಡು ಮಲ್ತೊಂದುಲೆ ದಾಗಿನ ಬೇತೆ ಬೇತೆ ಕೋಡಿಡು ಸಮ್ಮೇಳನ ಆಪುಂಡು ಆ ಒಂದುಂಡು ಆಂಡ ಒಂದು ಮೇನ್ಲಿ ಪ್ರಧಾನವಾದ ತುಳುನಾಡ ರಕ್ಷಣಾ ವೇದಿಕೆದ ಒಂಜಿ ಫುಲ್ಲು ಕಾರ್ಯಕ್ರಮ ಅಂಚನೆ ತುಳುನಾಡ ರಕ್ಷಣಾ ವೇದಿಕೆ ತುಳುನಾಡಿಗೆ ದಾದಪೂರ ಕೆಲಸ ಮಲ್ತೊಂದುಂಡು ತುಳುನಾಡದ ಜನ ಜಲ ಒರ್ಪರ ಬೋಡಾದ ಎಂಜಿನ ಮಲ್ಪಡು ಪನ್ಪಿನ ಒಂಜಿ ಕಾರ್ಯಕ್ರಮ ನಿಟ್ಟಿಡಿ ತೌಳ ಉತ್ಸವ ಮಲ್ತೊಂದುಂಡು ಈ ಒಂಜಿ ಕಾರ್ಯಕ್ರಮ ಎಡ್ಡ ರೀತಿಯಲ್ಲಿ ನಡಪಡು ಪನ್ಪಿನ ಒಂಜಿ ಎನ್ನ ಒಂಜಿ ಉಡಲದ ಒಂಜಿ ಗೇನ ನಿಗಳಿಗೆ ತೆರ್ಪ ಒಂದು ಅಂಜನ ಬಕ್ಕೊಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಸಂಘಟನೆ ಮಲ್ಪನಾಗ ಒಂಜಿ ಎಲ್ಲೇ ಒಂಜಿ ಕಿಂಚಿತ್ ಕೊರ್ರೆ ಒಂಜಿ ಹಿಂಡ್ಸ್ ಬಣ್ಣಗ ಕೊರೋಡು ಒಂದೇನು ಒಂಜಿ ಆಸೆ ದಾರ ಬಣ್ಣಗ ಇತ್ತೆ ನಮ್ಮ ತುಳುನಾಡ ಸಂಸ್ಕೃತಿ ಅಂಚನೆ ತುಳುನಾಡದ ಒಂಜಿ ಭಾಷೆ ಒಂದೇನು ಪೂರ ನಮ್ಮ ತೆರ್ಪ ಒಂದುಲ್ಲ ಆಂಡ ನಮ್ಮಕ್ಕೆ ಕೆಲವು ಸರಿ ಎನ್ನುಂಡು ದಾಗಿನ ಒಂಜಿ ನಮ್ಮ ಪ್ರಾಯದಾಗಲೇ ಎಂಗೆಲ್ಲ ಪ್ರಾಯದಾಗಲೇ ಪೂರ ಒಂದು ಪೂರ ಓಲ್ಲ ನಮ್ಮ ನೂ ತೂಪಿನಂದಿತ್ತು ಒಂಜಿ ತುಳುನಾಡ ತುಳುನಾಡ ಕೋಲದ ಆವಡು ಯಕ್ಷಗಾನದ ಆವಡು ಒಂದು ನಂಗೆ ತೂತು ಬಡಿದನು ಹೌದಾದ ಉಂಡ ಇಡು ಸ್ಪೆಷಲ್ ಅಂತ ಆಂಡ ಅವು ಅಂಚತ್ತು ನಮ್ಮ ಈ ಒಂಜಿ ಸಮಕಾಲೀನರಿನ ಒಂಜಿ ಈ ಕಾರ್ಯಕ್ರಮಲು 30 ವರ್ಷ ತಿರ್ತದ ಒಂಜಿ ಈ ಜನ್ರೇಷನ್ಗೆ ನಿಗಲು ತೂಲೆ ಅಗಲೆಗೆ ಆಯ್ತಾ ಒಂದು ನನ್ನಲ ಒಂಜಿ ಆಯ್ತಾ ವಿಷಯ ಗೊತ್ತು ಅಗಲೆಗ ಬೋರ್ಡು ಅಂಚಾದಿಪ್ಪನಾಗ ಆ ಕಾರ್ಯಕ್ರಮ ನಮ್ಮ ಓವು ಕಾರ್ಯಕ್ರಮ ದೀನಾಗಲ್ಲ ನಮ್ಮ ಈ ನೆಕ್ಸ್ಟ್ ಜನ್ರೇಷನ್ ಪನ್ಪಿನ ಏರು ಅವೇನು ದುಂಬು ಕೊಂಪಿನಗಳು ಏರು ಬಂಡ 30 ವರ್ಷದ ತೀರ್ಥದಾಗಲು ಆಗಲೇನು ಜ್ಞಾನದಿ ಒಂದು ನಮ್ಮ ಪೂರ ಆ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಲ್ಪುಗ ಎಡ್ಡ ಕಾರ್ಯಕ್ರಮ ಕೊರ್ದು ತುಳುನಾಡು ತುಳು ಸಂಸ್ಕೃತಿ ಒರ್ಪುನಂಚಿನ ಒಂಜಿ ವಿಚಾರವನ್ನು ನಮ್ಮ ತುಳುನಾಡ ರಕ್ಷಣಾ ವೇದಿಕೆದ ಮುಖಾಂತರ ಈ ತೌಳವ ಉಚ್ಚಾಯದ ಮುಖಾಂತರ ನಮ್ಮ ಕೊರ್ಕ ಪಣದು ಏನು ತೌಳವ ಉಚ್ಚಾಯ ಒಂಜಿ ಕೇವಲ ತುಳುನಾಡು ರಕ್ಷಣಾ ವೇದಿಕೆದ ಒಂಜಿ ಸಮಾರಂಭ ಆದ ಪೆರಬಲ್ಲಿ ಅವಿಡಿ ತುಳುನಾಡದ ಒಂಜಿ ಪೂರೆಲ್ಲ ಸೇರ್ಪದ ಒಂಜಿ ಮನ್ಪೊಡು ಪನ್ಪಿನ ನನ್ನ ಆಸೆ ಉಂಡು ಯಾಪನ್ನ ಸುಮಾರು 400-500 ಕಾರ್ಯಕ್ರಮ ಬೇತೆ ಬೇತೆ ಮಂದಿದೆ ಎಂಗಲು ಈ ಚಾವಡಿಲ್ಲ ಎಂಗೆ ಎ ಸಿ ಬಂಡ ಎಂಗೆ ಇದೇ ಗೊತ್ತುಂಡು ಇಂಚೆಪ್ಪಾಗಲ್ಲ ಒಂಜಿ 2 ತಿಂಗಳು ಬೇತೆ ಬೇತೆ ಕಾರ್ಯಕ್ರಮ ಅಂತ ಒಂಜಿ ಆಟದ ಒಂಜಿ ಕಾರ್ಯಕ್ರಮ ಮಂತ ಅಂಚೆ ಬೇತೆ ಬೇತೆ ನಿರಂತರ ಎಂಗ್ಲ ಕಾರ್ಯಕ್ರಮ ಹಾಕೊಂಡು ಮೂಡಬಿದ್ರೆಡ್ ಕಾರ್ಯಕ್ರಮ ಅಂತ ಸುಳ್ಯ ಮಂತದ ಪುತ್ತೂರು ನಿರಂತರವಾದ ವಾರಡ್ ಒಂಜಿ 2 ದಿನ ಅಲ್ಲ ಇವನು ಕೆಲವರು ಬಂದ್ಬಿರು ವಾಟ್ಸಪ್ ನಿಕ್ಲ ರಡ್ಡ ಕಾರ್ಯಕ್ರಮ ಅಲ್ಲ ವಾರಡ್ 2 ದಿನ ಎಂಗ್ಲು ತುಯರ್ ತಿಕ್ಕೊಂಡು ಬೇತೆ ಬೇತೆ ಕಾರ್ಯಕ್ರಮ ಅಂದಲ್ಲ ಆಂಡ ತೌಳ ಉಚ್ಚೇದ ಎಂಗ್ಲ ಉದ್ದೇಶ ಪಂಡ ಮಂಡ ಎಂಗ್ಲು ಫಸ್ಟ್ ಬೋದು ಎಂಗ್ಲ ಗುರುಕುಲಡ್ ಎಂಗ್ಲ ಆಶೀರ್ವಾದಕ್ಕೆ ಏನಾಗ ಅದು ಪಂಡ ಏನು ಅರಡನಕ್ಕೆ ಏನಿ ಅದು ಪಂಡ ಪುದರ್ನ ವಾರೀತಿ ಅದಕ್ಕೆ ಏನೋಡು ಬಕ ವಾರೀತಿ ಅದಕ್ಕೆ ನೋಡು ಬಂದು ಎಂಗ್ಲನ್ನ ಗುರು ಸ್ವಾಮೀಜಿರನ್ನ ಎಂಗ್ಲು ಕೇಂಡ ಅದೇ ಪಂಡ ಎಂಚ ಮನ್ಪುಲಿ ಪಂಡ ಎಂಗ್ಲ ಆಶದ ಅದು ಪಂಡ ನೇಟ್ ಒಂಜಿ ತುಳುನಾಡ್ದ ಮಸ್ತ್ ಅನ್ಯಾಯತಿನ ವಿಷಯನ ಬರೋಡು ಎಂಗ್ಲನ ಒಂಜಿ ಕಲ್ಪನೆ ಉಂಡು ನಿಕುಲ್ಲ ಬೇತೆ ಬೇತೆ ಅಭಿಪ್ರಾಯ ಕೊರಲಿ ಬಕ್ಕ ಅಂದು ಇನ್ನಿತ ಸಭೆ ಖಾಲಿ ಮೂಜಿ ದಿನ ಅಂಚೆ ಫುಲ್ ಒಂಜಿ 1000 ಗಟ್ಟಲೆ ಜನ ಸೇರ್ಪಾರೆ ಖಾಲಿ ಮೂಜೆ ದಿನ ತೇಪಂಡ ಎಂಗು ಸ್ವಾಮೀಜಿ ಎಂಗ್ಲು ಕೇಂಡ ಆರ್ಪಂಡರಿ ಎಲ್ಲಂಜಿ 25 ಬಗ ಪಿತೃಪಕ್ಷ ಸ್ಟಾರ್ಟ್ ಆಪುಂಡು ದಿನ ಎಡ್ಡೆಜ್ಜಿ ಅಂಚೆ ದುಪ್ನಾಗ ಇಮ್ಮಿಡಿಯೇಟ್ ನಿಕುಲು ಮನ್ಪುನಾಡ 25 ತಾರೀಕು ದುಮ್ಮು ಮನ್ಪುಡ ಅಂತ ಕೇವಲ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಆಯ್ತು ಖಾಲಿ ಮೂಜಿಂದೋಲೈ ಇನ್ವಿಟೇಷನ್ ಬಂದದ್ದು ಎಂಗ್ಲು ತಯಾರು ಮಂದಿ ಜನಗಳಿಗೆ ಮುಟ್ಟೋದಿಲ್ಲ ಈತಿ ಜನ ಬೈದಿರು ನಿಕ್ಲಿಗೆ ಪೂರ ಹೃದಯಪೂರ್ವಕ ಅಭಿನಂದನೆ ಕೊರೋದಿಲ್ಲ ಬೊಕ್ಕ ಎಂಗ್ಲನೊಂಜಿ ಆಶೆ ಉಂಟದ ಮಣ್ಣಾಡ ಆ ತುಳು ನಾಡ ಉಚ್ಚಾಡು ಒಂಜಿ ಗಂಟೆದ ಕಾರ್ಯಕ್ರಮ ಹೈಟ್ ಭೂತಾರಾಧನದ ವಿಷಯಡು ವಾ ರೀತಿ ಅದು ಇನಿ ಭೂತಾರಾಧನೆ ವಾ ಅಂತಕ್ಕೆ ಬೈದಿಂಡು ಇವನ್ ಆ ವಿಷಯ ಎಂಚಿನ ಚೇಂಜಸ್ ಆವಡು ಪನ್ಬಿ ವಿದ್ವಾಂಸರ ತರ್ಪವನಿ ಅಂಜನ್ ನಾಟ್ಯದ ವಿಷಯ ಆಡೋದು ಪೆರರು ಯಕ್ಷಗಾನ ಅದು ಪೆರರು ತುಳುತ ಬಗ್ಗೆ ಇನಿ ಎಂಚೊಂಡು ಕೋಡೆ ಎಂಚೆತ್ತಂದು ದುಂಬಗೆ ಎಂಚೋಡು
ಅಂಚೆನೆ ರಾಜೇರ್ನಕ್ಲೇನು ಮಸ್ತ್ ರಾಜೇರ್ನಗಳು ಟೋಟಲ್ 14 ರಾಜೇರ್ನಗಳು ನಮ್ಮ ತುಳುನಾಡ್ದ ಅಕ್ಲೆ ರಾಜೇರ್ನಗಳನ್ನು ಒಂಜಿ ಸೇರ್ಪದು ಅಕ್ಲೆಲ್ಲ ಒಂಜಿ 1.5 ಗಂಟೆದ ಒಂಜಿ ರಾಜ ದರ್ಬಾರ್ ಮನ್ಪೊಡು ಪನ್ಪೆ ಅಂಚೆನ ಆಶೆ ಪಡ ಅಕ್ಲೆಕ್ಲೆನ ಒಂಜಿ ಅಭಿಪ್ರಾಯಕ್ಕೆ ಕೇನ್ಪೋನ್ ಲೆಕ್ಕ ಅಂಚೆ ಬೇತೆ ಬೇತೆ ರೀತಿಯ ಎಂಗ್ಲನ ಮಸ್ತ್ ಒಂಜಿ ಆಶೆ ಉಂಡು ಬಂಡ ತುಳುನಾಡು ರಕ್ಷಣಾ ವೇದಿಕೆದ ಮುಖಾಂತರ ತುಳುನಾಡದ ಜನಕ್ಲೇನು ಪೂರೈನ ಒಂಜಿ ಒಟ್ಟು ಮಾರಿನ ಅಂಚೆ ಕೆಲಸ ಮನ್ಪೊಡು ಅಂಚೆನೆ ಮಸ್ತ್ ಜನಕ್ಕೆ ಸನ್ಮಾನಲ ಮಸ್ತ್ ಸಾಧ್ಯತೆರಲಿ ಅಕ್ಲೆಗೆ ಒಂಜಿ ಸನ್ಮಾನ ಎಲ್ಲ ಮನ್ಪೊಡು ದಾಪಂಡ ಅಕ್ಲೆ ಗುರುತಿಸೋಡು ಬಂದು ಏರೇರು ಬೇತೆ ಬೇತೆ ಐತೆ ಪ್ರತಿಭಟನೆ ಬೇತೆ ಬೇತೆ ಕ್ಷೇತ್ರ ಬೇತೆ ಬೇತೆ ಜನಗಳು ಗುರುತಿಸಿದ ಕೆಲಸ ಮಂದಿಗಳು ಅಕ್ಲೆನ ಆ ವೇದಿಕೆ ಬರ್ತದೆ ಅಕ್ಲೆಗೆ ಒಂಜಿ ತೌಳ ಪ್ರಶಸ್ತಿಯ ಬೇತೆ ಬೇತೆ ಒಂಜಿ ಪ್ರಶಸ್ತಿ ಮೂಲಕ ಬೇತೆ ಬೇತೆ ಜನಗಳಿಗೆ ಒಂಜಿ ಗೌರವ ಕೊರೋಡು ಅಕ್ಲೆ ಸಾಧಕರಿಗೆ ಒಂಜಿ ಸನ್ಮಾನ ಮನ್ಪೊಡು ಬಂದಿಲ್ಲ ಯೋಚನೆ ಮಂದಿದ್ದ ಬೊಕ್ಕ ಯಾನು ಒಂಜಿ ಯೋಚನೆ ಮನ್ಪೊಡು ತುಳುನಾಡು ಇನಿ ಮಸ್ತ್ ನಮಗೆ ಭಂಗ ಒಂದುಂಡು ಪಂಡ ಅವು ಭಾಷೆದ ವಿಷಯ ಅದು ಪೇರರು ಸಾಮಾಜಿಕ ಅದು ಪೇರರು ಇವನ್ ಬ್ಯಾಂಕಿಂಗ್ ಕ್ಷೇತ್ರ ಇನ್ನು ವಿಜಯ ಬ್ಯಾಂಕ್ಲ പോകുന്നുണ്ട് ಅಂಚನೆ ಬೇತೆ ಬೇತೆ ವಿಷಯ ನಮಗೆ ಅನ್ಯಾಯ ಆಯ್ತಂಡು ಮುಲ್ಪದ ಮಹಾಪುರುಷರಿಗೆ ಅದು ಪೇರರು ಹಬ್ಬಕ್ಕೆ ಅದು ಪೇರರು ಬೇತೆ ಬೇತೆ ಜನಗಳಿಗೆ ಕರೆಕ್ಟ್ ಆಯ್ನ ದಿಕ್ಕಿನ ಅಂಚಿನ ಸ್ಥಾನಮಾನ ದಿಕ್ಕಿಜಿ ಅಂಚಿನ ಬೇತೆ ಬೇತೆ ವಿಷಯ ನಮಗೆ ನನ್ನ ದುಂಬಾಗ್ಲ ಮಸ್ತ್ ಹೋರಾಟ ಮತ ಪಕ್ಷ ಭೇದ ಮದತದು ನಮ್ಮ ಜನಗಳಿಗೆ ತುಳುನಾಡದ ಅಖೇರಿದ ಜನಗಳಿಗಳ ನ್ಯಾಯ ದೊರಕಿಸಾದ ಕೊರೋಡು ಪಂದು ತುಳುನಾಡು ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಶ್ರೀ ಯೋಗೀಶ್ ಶೆಟ್ಟಿ ಜಪ್ಪುಂಬೆರ್ನ ಮುತ್ತಾಲಿಕೆಡು ಪ್ರಾರಂಭವಾಯಿನ ಸಂಘಟನೆ ಇನಿ ತುಳುನಾಡದೋರ್ಮೆ ಇನಿ ನಮ್ಮ ಮಾಮಲ್ಲ ಸಂಘಟನೆ ಆದ ಬುಲೆಯೊಂದುಂಡು ಇನಿ ತುಳುನಾಡು ರಕ್ಷಣಾ ವೇದಿಕೆಗೆ ಮಾನ್ಯ ಪೊಲೀಸ್ ಇಲಾಖೆದ ದುಂಬದ ಅಧೀಕ್ಷಕರು ಆಯುಕ್ತರು ಒಂಜಿ ಪಾತೆರೆ ಬಂಡರು ಯಾನು ಕರ್ನಾಟಕದ ಇಡೀ ಜಾಗಡಿಯಾನು ಕೆಲವು ಜಾಗಡಿಯಾನು ಸೇವಂತೊಂದು ಪುನಗ ಮಸ್ತ್ ಸಂಘಟನೆ ಅಂತ ಒಂದಿಲ್ಲ ಅಂಡ ಆ ಪೂರ ಸಂಘಟನೆ ಹೋರಾಟದ ಸಂಘಟನೆಗಳು ಹಿಂಸಾತ್ಮಕವಾದ ಅವು ಬಸ್ಗೆ ಕಲ್ಲು ದಕ್ಕನಾದಪ್ಪು ತೂಬತ್ತಾವನಾದಪ್ಪು ಜನಕಲಿಗೆ ಬೇಲೆ ಕೊರ್ಪುನಂಚಿನ ಹೋರಾಟನ ಮಂತೊಂದು ಪುನ ಮಸ್ತ್ ಸಂಘಟನೆ ಅಂತ ಒಂದಿಲ್ಲ ಅಂಡ ಕುಡ್ಲಕ್ಕೆ ಬತ್ತಿ ಬಕ್ಕ ತುಳುನಾಡು ರಕ್ಷಣಾ ವೇದಿಕೆ ಪನ್ಪನ ಒಂಜಿ ಸಂಘಟನೆ ಅವು ಇಂಟರ್ಪೋರ್ಟ್ದ ರಿಪೋರ್ಟ್ ಆದಪ್ಪು ಯಾನ್ ತೂಣಗ ಮಸ್ತ್ ಹೋರಾಟನು ಶಾಂತಿಯುತವಾದ ಮತ್ತು ಜನಗಳಿಗೆ ನ್ಯಾಯ ದೊರಕಿಸಾರ ಯಶಸ್ವಿ ಆಯ್ನ ಒಂಜಿ ಸಂಘಟನೆ ಆದಂತ ಬಂದಾಗ ನಮಗೆ ಮಾತಾಡಗಳ ಒಂಜಿ ಹೆಮ್ಮೆ ಆಗೊಂದುಂಡು ಇನ್ನು 10 ವರ್ಷದ నుంచి ತುಳುನಾಡು ರಕ್ಷಣಾ ವೇದಿಕೆ ಕೇವಲ ಹೋರಾಟ ಮಾತ್ರ ಅತ್ತು ಪರಂಬಾಟ ಮಾತ್ರ ಅತ್ತು ತುಳುನಾಡದ ಜನಗಳಿಗೆ ಆ ಜನಗಳಿಗೆ ಒಂಜಿ ವ್ಯವಸ್ಥೆ ಮಂತುಕೊರಡು ಆ ಜನಗಳಿಗೆ ಆಪಿನ ಅನ್ಯಾಯದ ವಿರುದ್ಧ ಅನ್ಯಾಯದ ಸರ್ಕಾರದ ಗಮನಕ್ಕೆ ತರೋಡು ಬೊಕ್ಕ ಆರೋಗ್ಯದ ಬಗ್ಗೆ ಮಾನ್ಯ ಯೋಗೀಶ್ ಶೆಟ್ಟಿ ಜಪ್ಪುರ ಒಂಜಿ ಮಹತ್ವಾಕಾಂಕ್ಷದ ಯೋಜನೆ ಆದುಂಡು ಇನ್ನಿಲ್ಲ ಇಲ್ಲಿ ಮಸ್ತ್ ಕಡೆಟ್ಲ ಆಂಬುಲೆನ್ಸ್ ಸೇವೆ ತುಳುನಾಡು ರಕ್ಷಣಾ ವೇದಿಕೆದ ಮುಖಾಂತರ ನಡ್ತೊಂದುಂಡು ಅವು ನನ್ನ ದುಂಬುಗಳ ಅವು ಮುಂದುವರಿಯುಂಡು ನಮ್ಮ ಎನ್ನೊಂದುಲ್ಲ ಅಂಚನೆ ಇನ್ನು 10 ವರ್ಷದ ಒಂಜಿ ಸಂಭ್ರಮ ನಮ್ಮ ಸಂಭ್ರಮ ಒಂಜಿ ಆ ಜನಕಲಿಗೆ ಎತ್ತಾವಡು ಬಂದ ಎಂಚ ತುಳುನಾಡು ರಕ್ಷಣಾ ವೇದಿಕೆ 10 ವರ್ಷದ ಎಂಚ ನಡ್ತೊಂದು ಬತ್ತಂಡು ಏರ್ಪುರ ತುಳುನಾಡು ರಕ್ಷಣಾ ವೇದಿಕೆ 10 ವರ್ಷದಿಂಚಿ ತುಳುನಾಡು ರಕ್ಷಣಾ ವೇದಿಕೆಗೋಸ್ಕರ ಬೆನೊಂದುಲ್ಲೇರು ಅಕ್ಲೆಗೆ ಒಂಜಿ ಗೌರವ ಕೊರೋಡು ಬೊಕ್ಕ ತುಳುನಾಡು ರಕ್ಷಣಾ ವೇದಿಕೆದ ಕಾರ್ಯಕ್ರಮಕ್ಕೆ ಮಸ್ತ್ ರಕ್ಷಣಾ ವೇದಿಕೆದ ಮೆಂಬರ್ ಅಥವಾ ಸಂಘಟನೆ ಇಜ್ಜಾಂದಿನಕ್ಕೆಲ್ಲ ಒಂಜಿ ಸಹಕಾರ ಕೊರೊಂದು ಇನ್ನು ತುಳುನಾಡು ರಕ್ಷಣಾ ವೇದಿಕೆ ಈ ಒಂಜಿ ಮಲ್ಲ ಮಟ್ಟದ ಬೊಲೆಯರು ಒಂಜಿ ಸಾಧಿಯಾದುಂಡು ಇನ್ನು ತುಳುನಾಡು ರಕ್ಷಣಾ ವೇದಿಕೆದ ಮುಖಾಂತರ ನೇತ್ರಾವತಿ ಸುದತ್ತ ಬಗ್ಗೆ ಹೋರಾಟ ಅದು ಪೊರಂಬಾಟ ಆದುಪ್ಪು ತುಳು ಮಣ್ಣು ತುಳು ಜಲದ ಬಗ್ಗೆ ಮಸ್ತ್ ಪೊರಂಬಾಟನ ಒಂದಿನ ಒಂದು ಸಂಘಟನೆ ತುಳುನಾಡು ರಕ್ಷಣಾ ವೇದಿಕೆ ಆದುಂಡು ಇನ್ನು ಡಿಸೆಂಬರ್ ತಿಂಗಳು ನಡುಪುನಂಚಿನ ತೌಲವ ಉಚ್ಚಾಯ ಪಂಪನ ಈ ಒಂದು ಕಾರ್ಯಕ್ರಮ ಬೇತ ನಮ್ಮ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾದ ಶ್ರೀ ಯೋಗೀಶ್ ಶೆಟ್ಟಿ ಜಪ್ಪ ಬಂಡೇರು ಬೇತ ಸಂಘಟನೆ ಮನ್ಪುನ ಕಾರ್ಯಕ್ರಮ ವಿಭಿನ್ನವಾದ ನಮ್ಮ ಮಸ್ತ್ ಸೀಕ್ರೆಟ್ ನಮ್ಮ ಮೂಲ ದೀವೊಂದಿಲ್ಲ ಅವು ಆ ಕಾರ್ಯಕ್ರಮ ದಾನಿಯ ನಮ್ಮ ಎಕ್ಸ್ಪೋಸ್ ಮನ್ಪರ ಮನ್ಪರುಲ್ಲ